ಭಕ್ತರೆಗ್ಲ ಹರೇ ಕೃಷ್ಣ ನಮ ಹರೇ ಕೃಷ್ಣ. हरे कृष्ण प्रभु जी। ಹರೇ ओम ಕೃಷ್ಣ ಹರೇ कृष्ण ಹರೇ ಕೃಷ್ಣ ಹರೇ ಕೃಷ್ಣ ಮೇ ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತರೆಗ್ಲ ಹರೇ ಕೃಷ್ಣ. ನಮ್ಮ ಶ್ರೀಮದ್ ಭಾಗವತಂದ ಮೂಜನೇ ಸ್ಕಂದದ 14ನೇ ಅಧ್ಯಾಯಡುಲ್ಲ. ಈ ಅಧ್ಯಾಯದ ಪುದರೆ ದ್ವಾರಪಾಲಕರಾಯನ ಜಯ ವಿಜಯರೇಗ ಋಷಿ ನಕಲ ಶಾಪ ಪಂಡೆ ಋಷಿ ನಕಲ್ ಏರ್ಪಂಡ ಬ್ರಹ್ಮನ 4 ಜೋಕುಲು ನಮ್ಮ ಮುಲ್ಪ ಪಿಕ್ಚರ್ ತೋಪ ಸನಕ ಸನಾತನ ಸನಂದನ ಸನತ್ ಕುಮಾರ್ ಅಂಚದ್ರ ಪಂಡ ಕುಮಾರೇರಿಗೆ ಭಗವಂತ ಕ್ಷಮ ಯಾಚನೆ ಮನ್ಪುನೆ ನಮ್ಮ ತೂಂತ ಅಂಚ ನಮ್ಮ ಕೊಡೆ ಒಂಜೆರ್ದು ಬೊತ್ತನ 5ನೇ ಶ್ಲೋಕ ಮುಟ್ಟ ತೂತ ಅಂಚದ ಇನ್ನಿತ ಕ್ಲಾಸ್ ನಮ್ಮ ಆಜಿನ ಶ್ಲೋಕದ ನಮ್ಮ ಸ್ಟಾರ್ಟ್ ಮನ್ಪುಗ. ಹರೇ ಕೃಷ್ಣವೇ ಏನು ಒಂದು ಶೇರ್ ಮನ್ಪೆ ಒಂದು ಸೆಕೆಂಡ್. ಶ್ಲೋಕ ನಂಬರ್ ಆಜ್ ಅಂಚದ ಭಗವಂತ ಏತು ಕೃಪಾಲು ನಮ್ಮ ಕೊಡೆದ ಕ್ಲಾಸ್ ನಮ್ಮ ತೂದಿ ಚಂಚದ ಶ್ಲೋಕ ಆಜ್. ಯಸ್ಯಾಮೃತಮಲಯಶಾ ಶ್ರವಣಾವಗಾಃ ಸದ್ಯಾ ಪುನಾತಿ ಜಗದಾಶ್ವಪಚಾದ್ವಿಕುಂಠ ಸೋಹಂ ಭವಾದ್ಭ್ಯ ಉಪಲಬ್ಧಸುತೀರ್ಥಕೀರ್ತಿ ಸ್ಥಿಂಧ್ಯಾಂ ಸ್ವಬಾಹುಮಪಿ ವಾ ಪ್ರತಿಕೂಲ ವೃತ್ತಿಂ. ಯಸ್ಯಾಮೃತಮಲಯಶಾ ಶ್ರವಣಾವಗಾಃ ಸದ್ಯ ಪುನಾತಿ ಜಗದಶ್ವಪಚಾದ್ವಿಕುಂಠ ಸೋಹಂ ಭವಾದ್ಭ್ಯ ಉಪಲಬ್ಧಸುತೀರ್ಥಕೀರ್ತಿ ಸ್ಥಿಂಧ್ಯಾಂ ಸ್ವಿಬಾಹುಮಪಿ ವಾ ಪ್ರತಿಕೂಲ ವೃತ್ತಿಂ. ನನವರ ಏನು ರಿಸೈಟ್ ಮನ್ಪೆ ಬೊಕನ ಮಾತೆಲ್ಲ ಈ ಶ್ಲೋಕನ ರಿಸೈಟ್ ಮನ್ಪುಗವೆ. ಯಸ್ಯಾಮೃತಮಲಯಶಾ ಶ್ರವಣಾವಗಾಃ ಸದ್ಯಾ ಪುನಾತಿ ಜಗದಶ್ವಪಚದ್ವಿಕುಂಠ ಸೋಹಂ ಭವಾದ್ಭ್ಯ ಉಪಲಬ್ಧಸುತೀರ್ಥಕೀರ್ತಿ ಸ್ಥಿಂಧ್ಯಾಂ ಸ್ವಬಾಹುಮಪಿ ವಾ ಪ್ರತಿಕೂಲ ವೃತ್ತಿಂ. ಹರೇ ಕೃಷ್ಣ ಮಾತೆಲ್ಲ ಶ್ಲೋಕ ರಿಸೈಟ್ ಮನ್ಪ್ಲೇವೆ. ಹರೇ ಕೃಷ್ಣ ಮಾತೆರೆಗ್ಲ ಸದ್ಯಾ ಪುನಾತಿ ಸೋಹಂ ಭವದ್ಭ್ಯ ಕೃಷ್ಣ. ಯಸ್ಯಾಮೃತಮಲಯಶಾ ಶ್ರವಣಾವಗಾಃ ಸದ್ಯಾ ಪುನಾತಿ ಜಗದಶ್ವಪಚದ್ವಿಕುಂಠ ಸೋಹಂ ಭವಾದ್ಭ್ಯ ಉಪಲಬ್ಧಸುತೀರ್ಥಕೀರ್ತಿ ಸ್ಥಿಂಧ್ಯಾಂ ಸ್ವಬಾಹುಮಪಿ ವಾ ಪ್ರತಿಕೂಲ ವೃತ್ತಿಂ. ಯಸ್ಯ ಏರ್ನ ಅಮೃತ ಅಮೃತದಂಚನೆ ಅಮಲ ಕಲುಷಿತ ಆವಂದನ ಯಶ ಯಶಸ್ಸಲೆನ ಶ್ರವಣ ಕೇನೆರೆ ಅವಗಹ ತೊಡಗನಗ ಸದ್ಯ ಅವೇಕ್ಷಣ
पुनाति पवित्र पेरु पण पवित्र पेरु जगत विश्व पुना अश्वपचात ನಾಯ್ದ ಮಾಂಸನ ತಿನ್ಪುನಕ್ಲು ಸೇರ್ಸದು ಪಣ ನಾಯ್ದ ಮಾಂಸನ ತಿನ್ಪುನಕ್ಲೆಲ್ಲ ಸೇರ್ಸದು ವಿಕ್ಕುಂಠ ವ್ಯಾಕುಲತೆ ಇಜ್ಜಂದೆ ಸ ಆ ವ್ಯಕ್ತಿ ಆಯ್ನ ಅಹಂ ಯಾನು ಅಭದ್ಭ್ಯ ನಿಕ್ಲೇರ್ದು ಉಪಲಬ್ಧ ಪಡೇನ ಸುತೀರ್ಥ ಉತ್ತಮ ಯಾತ್ರಾ ಸ್ಥಳತ ಕೀರ್ತಿ ವೈಭವ ಇತ್ನ ಚಿಂದ್ಯಾಂ ಕತ್ತರಿಸವೆ ಸ್ವಬಾಹುಂ ಎನ್ನನೇ ತೋಳುಲೆನು ಅಪಿ ಕೂಡ ವಾ ನಿಕ್ಲೆಗೋಸ್ಕರ ಪ್ರತಿಕೂಲ ವೃತ್ತಿ ವಿರುದ್ಧವಾದ ವ್ಯವಹರಿಸನಗ ಅಂಚದ ಭಗವಂತ ಎತ್ತು ತುಲೆ ಕೃಪಾಲು ನಮ ನೆಟ್ ಅರ್ಥ ಮಂತನ್ ಭಗವಂತಗ ಭಕ್ತರು ಪಣ ಬ್ರಾಹ್ಮಣರು ಪೆತ್ತ ಮತ್ತು ನಮಕೇನು ಬಯತ್ತು ಪ್ರಿಯ ಅಂಚದ ಬ್ರಾಹ್ಮಣರು ಪಂಡ ಇರ ಭಗವಂತನ್ ತೆರೆಯೊಂದೇರು ಅಂಚದ ಬ್ರಾಹ್ಮಣ ಪಂಡ ಜನಿವಾರ ಎತ್ತೊಟ್ಟಿಗೆ ಬ್ರಾಹ್ಮಣ ಪೂಜೆ ಬ್ರಹ್ಮಜಾನಾತಿಥಿ ಬ್ರಾಹ್ಮಣ ಕೊಡೆದ ಭಾವಾರ್ಥಲ್ಲ ಪ್ರಭುಪಾದ್ ಪಂಡೇರು ನಮಕ್ ಬೇತೆ ಪುರಾಣ ಸ್ಕಂದ ಪುರಾಣ ಪನ್ಪುಂಡ್ ದೇವರ ನೇರ ಸರಿಯಾದ ಯಥಾರ್ಥವಾದೇರ ಅರ್ಥ ಮಂತೊಂದೇರೆ ಅಕ್ಲೆ ನಿಜವಾಯಿನ ಬ್ರಾಹ್ಮಣರಿಗೆ ಅಂಚದ್ರ ಮುಲ್ಪ ಪನೊಂದುಲ್ಲೇರು ಭಗವಂತ ಪನ್ಪುನೆ ಇಡೀ ಜಗತ್ತಡು ಏರೋರಿ ಆಯ್ ನಾಯ್ದ ಮಾಂಸನ ಬೇಯಿಸದ ತಿನ್ಪುನ ಚಂಡಾಲೆ ಆವಡು ಎನ್ನ ಪುದರ್ ಪ್ರಖ್ಯಾತಿದ ವೈಭವನ್ ಕೆಬಿಟ್ ಕೇಂದೆ ಆಂಡ ಅಂಚಿನ ಸ್ನಾನದ ಕೂಡಲೇ ಶುದ್ಧ ಪೇನ್ ನಿಕ್ಲಿ ಇತ್ತೆ ಸಂದೇಹ ಇಜ್ಜಂದೆ ಎನ್ನ ಸಾಕ್ಷಾತ್ಕಾರನ್ ಹೊಂದುದರು ಅಂಚಾಯ್ನೆರ್ದಾವರ ಎನ್ನ ಬಾಹುದ ವರ್ತನೆ ನಿಕ್ಲೆ ವಿರುದ್ಧವಾದುಂಡು ಪಂಡದ ಬತ್ತಂಡ ತೋಜಿದ ಬತ್ತಂಡ ಎನ್ನ ಬಾಹುನೆಲೆ ಎಂಕಾದು ಕಡಿದು ಪಾಡ್ರೆ ಪಿರಜಾರುಜಿನ್ ಪಣ ಪಿರದೆಪ್ಪುಜಿ ಭಗವಂತ ಪನ್ಪೇರ್ ಪಣ ಪಣ ರಾತ್ ಮುಲ್ಪ ಬ್ರಾಹ್ಮಣರಿಗೆ ಆತ ರೆಸ್ಪೆಕ್ಟ್ ಕೊರ್ಪೇರ್ ಭಗವಂತ ಅಂಚ ತುಲೆ ಎತ್ತು ಪೊರ್ಲುದ ವಿಷಯ ಭಗವಂತ ಪನ್ಪೇರ್ ತುಲೆ ಇಡೀ ಜಗತ್ತಡ್ ಏರೋರಿಯೇ ಆಯ್ ನಾಯ್ದ ಮಾಂಸನ ಬೇಪಾದ ತಿನ್ಪುನ ಚಂಡಾಲೆ ಅವಡು ಓಕೆ ನಾಯ್ದ ಮಾಂಸ ತಿನ್ಪುನಕ್ಲಿಗೆ ಚಂಡಾಲ ಅಂತ ಪನ್ಪೇರ್ ಪಂಡ ಮಸ್ತ್ ತಿರ್ತದಕ್ಲು ಅಂಚಿನಕ್ಲು ಎನ್ನ ಪುದರ್ ಪ್ರಖ್ಯಾತಿದ ವೈಭವನ ತುಲೆ ದೇವರನ ಬಗ್ಗೆ ಕೇನುನ ಅಂಚದ ಎತ್ತು ಮಹಿಮೆದ ಅಂಚದ ನಮ್ಮ ಪರಂಪರೆ ಕೇನು ಕೊಡೆಲ್ಲ ಚರ್ಚೆ ಮಂತ ಪ್ರಭುಪಾದ್ಲ ನಮ್ಮ ಪನ್ಪೇರು ನಮ್ಮ ಪರಂಪರೆ ಉಪ್ಪೋಡು ಪರಂಪರೆಡ್ ನಮ್ಮ ಜ್ಞಾನ ಸ್ವೀಕಾರ ಮಂತ ನಾವು ಖಂಡಿತವು ನಮ್ಮ ಮಿತ್ತ ಪ್ರಭಾವನ ಬೋರು ನಮ್ಮ ಮಿತ್ತ ಎಫೆಕ್ಟ್ ಆಪಣು ಅಂಜದ ಇನ್ ಪ್ರಭುಪದೆ ಪಂಡೇರಿ ಅನ್ ಕೋಡೆ ಮಾತಿರಿಗ್ಲ ತೋಜೊಂದಿತ್ತೆ ಮುಲ್ಪ ಪದ್ಮ ಪುರಾಣ ಹಿಡಿದು ಪ್ರಭುಪಾದ್ ಕೋಟ್ ಮನ್ಪೇರು ಆರ್ನ ನೆಟ್ ಬುಕ್ ಕೊಡು ಅಂಚದ ಸಂಪ್ರದಾಯ ಇಜ್ಜಿಂಡಾಗೆ ತುಲೆ ಅನ್ಲೆಸ್ ಯು ಆರ್ ಇನಿಷಿಯೇಟೆಡ್ ಬೈ ಬೋನಾಫೈಡ್ ಸ್ಪಿರಿಚುವಲ್ ಮಾಸ್ಟರ್ ಇನ್ ದ ಡಿಸೈಪ್ಲಿಕ್ ಸಕ್ಸೆಷನ್ ಓಕೆ ರಣ್ಣ ಪಣ ಸಂಪ್ರದಾಯ ಇಜ್ಜಂದನಲ್ತು ನಮ್ಮ ಮಂತ್ರ ನಮ್ಮ ರಿಸೀವ್ ಮಂತ್ರ ಈಸ್ ವಿತೌಟ್ ಎನಿ ಎಫೆಕ್ಟ್ ಮೊಮೆಂಟುವೆ ಪ್ರಭಾವನ ಪೂರನ್ ಎಫೆಕ್ಟ್ ಉಪುಜೈಕ್ ಏನೊಂದು ಪೂರ ಮಂತೊಂದು ಪಾಂಡ ಎಫೆಕ್ಟ್ ಆಪುಜವು ಸಂಪ್ರದಾಯ ವಿಹೀನಾಯೇ ಓಕೆ ಸಂಪ್ರದಾಯ ಇಜ್ಜಂದನ ಒವೇ ಜ್ಞಾನ ಉಪ್ಪಡು ತಿಕ್ಕನಲ್ ಪೋಯ್ನಲ್ತು ನಮ್ಮ ಜ್ಞಾನ ಗೆತೊಂಡ ಅಂಚಿನ ಮಂತ್ರ ಮಂತ್ರ ಪಂಡ ಜ್ಞಾನ ನಿಷ್ಫಲ ನಿಷ್ಫಲ ಶಬ್ದ ಮಾತಿರಿ ಗೊತ್ತುಂಡು ಫಲ ಫಲ ಬರಂದು ಫಲ ಬರಂದ್ ನಿಷ್ಫಲ ಶಬ್ದ ಫಲ ಪಂಡ ಫಲ ಬರ್ಪಣೆ ನಿಷ್ಫಲ ಪಂಡ ಫಲ ಇಜ್ಜಿಂದು ಏತ್ ಕೇಂಡಲ್ ಐಟ್ ಫಲ ಇಜ್ಜಿದ್ದು ಏತ್ ಸ್ಪಷ್ಟ ತುಲೆ ನಮಗೆ ಅರ್ಥ ಮಂತೊಂದು ಶ್ಲೋಕ ಕಡೆ ನಿಷ್ಫಲ ಮತ್ತು ಹಾಕ್ಲೆ ಫಲ ಬರ್ಪುಜಿಗೆ ಒಬ್ಬದು ಬೇತೆ ಬೇತೆ ವಿಷಯ ಮುಲ್ಪ ಪನ್ಪೇರ್ ತುಲೆ ಕೂಡ ಶ್ವೇತಾಶ್ವತರ ಉಪನಿಷತ್ತರದ್ದು ಕೊಟೇಶನ್ ಕೊರ್ಪೇರ್ ದಾದ ಪಂಡ ಎರೆಗು ಗುರುಡ ದೇವೇಡ ಭಕ್ತಿ ಉಂಡಿಗೆ ತುಲೆ ಯಸ್ಯ ದೇವೇ ಪರಾ ಭಕ್ತಿರ್ ಯಥಾ ದೇವೇ ತಥಾ ಗುರೋ ತಸ್ಯೇತೆ ಕಥಿತ ಹ್ಯರ್ಥ ಪ್ರಕಾಶಂತೆ ಮಹಾತ್ಮನ ತುಲೇತ್ ಪುರ್ಲ ಪಾತ್ರ only unto those great souls who simultaneously have implicit faith in both the Lord and the spiritual master are all
ದ ಇಂಪೋರ್ಟ್ಸ್ ಆಫ್ ವೇದಿಕ್ ನಾಲೆಜ್ ಆಟೋಮೆಟಿಕಲಿ ರಿವೀಲ್ಡ್ ತುಲೆ ಮುಲ್ಪ ಒಂದು ಶ್ವೇತಾಶ್ವತರ ಉಪನಿಷತ್ತರ ಪ್ರಭುಪಾದ ನಮ್ಮ ಕೋಟ್ ಮಂತೊಂದುಲ್ಲೇರಿ ಈ ಶ್ಲೋಕನ್ ಭಗವದ್ಗೀತಾ 2 ಸಾರಿ ಕೋಟ್ ಮನ್ಪಾರು. ಆಜಿನ ಅಧ್ಯಾಯದ ಲಾಸ್ಟ್ ಶ್ಲೋಕ ತುಲೆ ಬೊಕೊಂಜಿ 11ನೇ ಅಧ್ಯಾಯಡ್ಲ ಇದನ್ನು ಕೋಟ್ ಮನ್ಪಾರು 2 ಸಾರಿ ಈ ಶ್ಲೋಕನ ನಾನಲ್ಲ ಬೇತೆ ಬೇತೆ ಗ್ರಂಥ ಭಾಗವತಡ್ಲ ಕೆಲವು ಜಾಗಡ್ ಕೊಟೇಶನ್ ಮಂದೇರ್ ಪ್ರಭುಪಾದ ಪಂಡ ಏರೆಗ್ ಗುರು ಬೊಕ್ಕ ಭಗವಂತಡ ಪಂಡ ಅನ್ಫ್ಲಿಚಿಂಗ್ ಪಂಡ ಇನ್ಫ್ಲಿಸಿಟ್ ಪಂಡ ಅಂಚಿನೊಂಜಿ ಶ್ರದ್ಧಾ ಭಕ್ತಿ ಉಂಡಿಗೆ ಅಕ್ಲಿಗುಂಡತೆ ಪಂಡ ಈ ದೇವರನ ಜ್ಞಾನ ಉಂಡತೆ ಆಟೋಮೆಟಿಕಲಿ ಹೃದಯದ ಪ್ರಕಟ ಆಪುನಿಗೆ ದೇವೇರ್ ಕೊರ್ಪೇರು ಭಗವದ್ಗೀತೆ ಪಂತೇರ್ ಮತ್ತ ಸ್ಮೃತಿ ಜ್ಞಾನ ಅಪೋಹನಂ ಅಂಚದ ಸ್ಮೃತಿ ಪಂಡ ನೆನೆಪು ಜ್ಞಾನ ಪಂಡ ನಾಲೆಜ್ ಅಪೋಹನಂ ಪಂಡ ಮರಪು. ಭಗವದ್ಗೀತೆ 15ನೇ ಅಧ್ಯಾಯ 15ನೇ ಶ್ಲೋಕ ಭಗವಂತ ಸ್ಪಷ್ಟವಾದ ಪಂತೇರು 15ನೇತೆ ಸರ್ವಸ್ಯ ಚಾಹಂ ಹೃದಿ ಸನ್ನಿವಿಷ್ಟೋ ಮತ್ತ ಸ್ಮೃತಿರ್ಜ್ಞಾನಂ ಅಪೋಹನಂ ಚ 15 ನೆನಪು ದೇರ್ಲ ಈಸಿ 15 ಅಲ್ಪ ಕೃಷ್ಣ ಪಂಪೇರು ಅಂಚದ ಜ್ಞಾನ ಪ್ರತಿಯೊರಿ ಏನಲ್ಲ ಹೃದಯ ಪರಮಾತ್ಮದುಲ್ಲೆ ಸರ್ವಸ್ಯ ಚಾಹಂ ಹೃದಿ ಸನ್ನಿವಿಷ್ಟೋ ಮತ್ತ ಸ್ಮೃತಿ ಜ್ಞಾನ ಅಪೋಹನಂ ಚ ಸ್ಮೃತಿ ಪಂಡ ನೆನೆಪು ಜ್ಞಾನ ಪಂಡ ಜ್ಞಾನ ನಮಕ್ ಮಾತಾಡಲಿ ಗೊತ್ತು ಅಪೋಹನಂ ಪಂಡ ಮರಪು ಅಂಚದ ನಮಕ್ ನೆನೆಪುಲ್ನ ಕೊರ್ಪುನಾರ್ ಭಗವಂತ ಜ್ಞಾನಲ್ನ ಕೊರ್ಪುನಾರ್ ಭಗವಂತ ಮರಪುಲ್ನ ಕೊರ್ಪುನಾರ್ ಭಗವಂತ ತುಲೆ ಹೃದಯ ಪ್ರಕಟ ಆಪನ್ ಏರೆಗ ಪಂಡ ಅಂಚಿನ ಶ್ರದ್ಧೆ ಉಂಡು ಅಕ್ಲು ಮಹಾತ್ಮೇರನ್ ಪಂತೇರ್ ಓನ್ಲಿ ಅಂಟು ದೋಸ್ ಗ್ರೇಟ್ ಸೋಲ್ಸ್ ಹೂ ಸೈಮಲ್ಟೇನಿಯಸ್ಲಿ ಪಂಡ ಗುರು ಬೊಕ್ಕ ಭಗವಂತಡ ಅಂಚಿನ ಒಂಜಿ ಶ್ರದ್ಧೆ ಉಂಡು ಪಂಡ ಅನ್ಫ್ಲಿಚಿಂಗ್ ಪನ್ನೊಲಿ ಇನ್ಫ್ಲಿಸಿಟ್ ಫೇತ್ ಅಂತ ಪನ್ಪೇರು ಪಂಡ ಅಂಚಿನ ಒಂಜಿ ಶ್ರದ್ಧಾ ಭಕ್ತಿ ಇತ್ತು ನಕ್ಲೆಗ ಪಂಡ ಉಲಾಯದ ಪೂರ ನಾಲೆಜ್ ಬರ್ಪುಣಿಗೆ ಅಕ್ಲು ಓದೋಡೊಂದ್ಲ ಇಜ್ಜಿಗೆ ತುಲೆ ಆಲ್ ದ ಇಂಪೋರ್ಟ್ಸ್ ಆಫ್ ವೇದಿಕ್ ನಾಲೆಜ್ ಆಟೋಮೆಟಿಕಲಿ ರಿವೀಲ್ಡ್ ಆಟೋಮೆಟಿಕ್ ಅದು ಬರ್ಪುನ್ ತುಲೆ ನಮ್ಮ ಶಾಸ್ತ್ರ ಇತ್ತು ಸ್ಪಷ್ಟ ಪನ್ಪುನ್ ಪ್ರಭುಪಾದ್ಲ ನಮಕ್ ತಿರಿಪ ಅವ್ರ ಅಂಚದ ದೇವೇರ್ನ ಬಗ್ಗೆ ನಮ್ಮ ಶ್ರವಣ ಮನ್ಪುನ್ ಉಂಟೈತೆ ಮಸ್ತ್ ಇಂಪಾರ್ಟೆಂಟ್ ಅಂಚ ನಮ್ಮ ಸರಿಯಾಯಿನ ಮೂಲಾರ್ದು ಪ್ರಭುಪಾದ್ ಪನ್ಪೇರು ರೈಟ್ ಸೋರ್ಸ್ ಅಂಚದ ಸರಿಯಾಯಿನ ಮೂಲಾರ್ದು ನಮ್ಮ ಶ್ರವಣ ಮನ್ಪಡ್ ಅಂಚ ನಮಕ್ 100% ಫಾಯ್ದ ಆಪುನ್ ತುಲೆ ನಮಕ್ ಫಸ್ಟ್ಗೆ ಪಣ ಆತು ನೋಂದು ದೇವರ್ಲ ಟೆಸ್ಟ್ ಮನ್ಪೇರು ದೇವರವರಿಗೆ ಬತ್ತು ಕುಲ್ಲಿ ಸೀದಾ ನಾಲೆಜ್ ಕೊರ್ಪುಜೇರು ಬಿ ಇಂಚಿನ ವ್ಯಕ್ತಿ ಬಿ ಏತ್ ಭಕ್ತಿ ಏತ್ ಶ್ರದ್ಧೆ ಉಂಡು ಬಿ ಪ್ರಾಮಾಣಿಕವಾದ ಉಳ್ಳೇನ ಅಂಚ ಮಸ್ತ್ ಟೆಸ್ಟ್ ಮನ್ಪೇರು ವರ್ಷಗಟ್ಲೆಲ್ಲ ಪೋವು ಬತ್ತೊಟ್ಟಿಗೆ ಎಲ್ಲೇನೆ ನಮ್ಮ ಮಲ್ಲ ಸ್ಕಾಲರ್ ಅವ ಪಂಡ ನಾಲೆಜ್ ಓಕೆ ದೇವ್ರ ಮಸ್ತ್ ಟೆಸ್ಟ್ ಮನ್ಪೇರು ಬೊಕ್ಕ ನಮಕ್ ಉಲಾಯಿಡ್ದು ನಾಲೆಜ್ ರಿವೀಲ್ ಮನ್ಪೇರು ಏತ್ ಶ್ರದ್ಧೆ ಉಂಡು ಆ ಪರಂಪರೆದ ಮಿತ್ತು ಗುರುನ ಮಿತ್ತು ಭಗವಂತನ ಮಿತ್ತು ಐಕ್ ಅನುಸಾರವಾದ ನಮಕ್ ಭಗವಂತ ಈ ಜ್ಞಾನನ್ ಕೊರ್ಪೇರು ಇದೇ ನಮ್ಮ ಅರ್ಥ ಮಂತ್ರ ಅಂಚದ ಭಗವಂತ ಮುಲ್ಪ ಕುಮಾರೇರೆ ಪರೊಂದುಲೇರ್ ಇಡೀ ಜಗತ್ತಡ್ ಏರೋರಿಯೇ ಆಯ್ ನಾಯ್ದ ಮಾಂಸನ ಬೇಯ್ಪಾದ ತಿನ್ಪುನ ಚಂಡಾಲೆ ಅವಡ್ ಎನ್ನ ಪುದರ್ ಪ್ರಖ್ಯಾತಿದ ವೈಭವನ್ ಕೆಬಿಟ್ ಕೇಂದೆ ಆಂಡ ನಮಕ್ ಕೆಬಿಟ್ ಕೇನೋಡು ಶ್ರವಣ ಐಕ್ ಮಸ್ತ್ ಇಂಪಾರ್ಟೆಂಟ್ ಭಗವಂತ ಗೀತಾಡ್ 7ನೇ ಅಧ್ಯಾಯ ಸ್ಟಾರ್ಟ್ ಮನ್ಪುನವೇ ಜ್ಞಾನ ವಿಜ್ಞಾನ ಯೋಗ ಭಕ್ತಿ ಯೋಗದ ಸ್ಟಾರ್ಟಿಂಗು ಕೇನ್ಲ ಇಂಚ ಪನ್ಪುನೇನು ಯಥಾ ಜ್ಞಾಶಸಿ ತಶೃಣು ಶೃಣು ಎಂದು ಪನ್ಪೇರು ಕೇನೋಡಿ ಅಂಚ ನಮಕ್ 2 ಕೆಬಿ ಕೊಡ್ತೇರು ನಮ್ಮ ಸರಿಯಾಯಿನ ಮೂಲರ್ದು ಕೇನೋಡು ಅಂಚದು ಕೇಂಡೆ ಆಂಡ ಅಂಚಿನ ಸ್ನಾನ ಹಿಡ್ದು ಕೂಡಲೇ ಶುದ್ಧ ಆಪೇತುಲೆ ಅವು ನಮ್ಮ ಮೀಲೆಕ್ಕ ನಮ್ಮ ಶುದ್ಧ ಆಯ್ಲೆಕ್ಕ ಪಣ ವೈದಿಕ ಸಾಹಿತ್ಯನ ಸರಿಯಾಯಿನ ಮೂಲರ್ದು ನಮ್ಮ ಶ್ರವಣ ಮಂತಾದಪ್ಪ ನಮ್ಮ ಶುದ್ಧಾಪ ನಮ್ಮ ಪ್ಯೂರಿಫಿಕೇಶನ್ ಆಪುಣು ನಮ್ಮ ಪೂರಾ ಪಾಪರ್ದು ನಮ್ಮ ಬಿಡುಗಡೆ ಅಪ್ಪ ದೇವರನ ಶ್ರವಣಗ ಆತು ಶಕ್ತಿ ಉಂಟು ಶ್ರವಣ ಮಂತ್ರಕ್ಕೆ ಈಗ ನವವಿಧ ಭಕ್ತಿಡ್ ಶ್ರವಣ ಮಸ್ತ್ ಇಂಪಾರ್ಟೆಂಟ್ ಶ್ರವಣ ಮಂತ್ರನ ಮಸ್ತ್ ಇಂಪಾರ್ಟೆನ್ಸ್ ಅದು ಭಗವಂತ ಪನೊಂದುಲೇರು ನಿಕ್ಲಿತ್ತೆ ಸಂದೇಹ ಇಜ್ಜಂದೆ ಎನ್ನ ಸಾಕ್ಷಾತ್ಕಾರ ನಿಕ್ಲಿಗಿತ್ತೆ ಎನ್ನ ವಿಷಯ ಡೌಟ್ ಇಜ್ಜಿ ನಿಕ್ಲು ಡೌಟ್ ಇಜ್ಜಂದೆ
ಅಸಂಶಯ ಉವೇಸ್ ಡೌಟ್ ಇಜ್ಜನ ಎನ್ನ ಸಾಕ್ಷಾತ್ಕರಣ ಹೊಂದುದಾರು ಅಂಚಾಯ್ ನಿರ್ದವರ ಎನ್ನ ಬಾಹುದ ವರ್ತನೆ ನಿಕ್ಲೆಗೆ ವಿರುದ್ಧವಾದುಂಡು ಪಂಡದು ತೋಜಿದು ಬತ್ತನ ಪಂಡ ಎನ್ನ ಕೈಲ ನಿಕ್ಲೆಗೆ ವಿರುದ್ಧವಾದ ನಡತನ ಭಗವಂತ ಪನೊಂದುಲೇರು ಆ ಎನ್ನ ಬಾಹುಲೆನ್ ಎಂಕಾದೆ ಕಡಿತದ ಪಾಡ್ರೆ ಯಾನ ಪಿರಜಾರುಜಿನ್ ಭಗವಂತ ಪಂದುಲೆ ಪಣ ಭಗವಂತಗ ಭಕ್ತೇರ್ ಪಂಡಿಂತ ಪ್ರೀತಿ ಪಣ ನಮ್ಮ ಎತ್ತು ದೇವರನ ಬಗ್ಗೆ ತಿಳಿದುಪ್ಪ म्हणजे ದೇವರನ ಬಗ್ಗೆ ಕೇನುನ ಶ್ರದ್ಧೆ ಅವು ಮಸ್ತ್ ಇಂಪಾರ್ಟೆಂಟ್ ಭಗವಂತಗ ಅಂಚಿನಕ್ಲ ಮಸ್ತ್ ಪ್ರಿಯ ಭಗವಂತ ಪನೊಂದುಲ್ಲೇರು ಅಂಚದ ನೆಕ್ಸ್ಟ್ ಭಾವಾರ್ಥ ಪ್ರಭುಪಾದ ನಮಗೆ ಇದನ್ನು ವಿವರಿಸೋರು ತುಲೆ ಮಾನವ ಸಮಾಜದ ಸದಸ್ಯರು ಕೃಷ್ಣ ಪ್ರಜ್ಞೆಗೂ ಒಳಗಾಂಡ ಆ ಸಮಾಜದ ನಿಜವಾಯಿನ ಶುದ್ಧೀಕರಣ ಸಾಧ್ಯ ಆಪುಂಡು ತುಲೆ ಕೃಷ್ಣ ಪ್ರಜ್ಞೆ ಅಕ್ಲು ಬತ್ತೇರ್ನ ಆ ಸಮಾಜದ ನಿಜವಾಯಿನ ಶುದ್ಧೀಕರಣ ಸ್ಟಾರ್ಟ್ ಆಪು ನಮ್ಮ ಪ್ಯೂರಿಫಿಕೇಶನ್ ನಮ್ಮ ದಾಯ ಬರ್ಪನೆ ನಮ್ಮ ಟೈಮ್ ಪಾಸ್ ಮಂಪೆರತ್ ಬರ್ಪನೆ ನಮ್ಮ ಶುದ್ಧೀಕರಣಗೋಸ್ಕರ ಬರ್ಪನೆ ಖಂಡಿತ ತುಲೆ ಪನ್ಪುನಕ್ಲ ಶುದ್ಧ ಆಪೇರ ಕೇನು ನಕ್ಲ ಶುದ್ಧ ಆಪೇರ ಭಾಗವತಡು ವರ್ಣನೆ ಅಂಚ ನಮಕ್ಕೇನೋಡು ಅಂಚದ ನಮ್ಮ ಪ್ಯೂರಿಫಿಕೇಶನ್ಗೋಸ್ಕರ ನಮಕ್ಕೇನೋಡು ಅಂಚದ ಪೂರಾ ವೈದಿಕ ಸಾಹಿತ್ಯಡ್ಲ ಇದನ್ನು ಸ್ಪಷ್ಟವಾದ ಪನ್ಪೇರು ಪ್ರಭುಪಾದ ಪನೊಂದುಲೇರು ಪೂರಾ ಶಾಸ್ತ್ರ ವೈದಿಕ ಸಾಹಿತ್ಯ ಪಣ ಪೂರಾ ಶಾಸ್ತ್ರಡ್ಲ ಇದನ್ನು ಸ್ಪಷ್ಟವಾದ ಪಂತೇರು ಅತ್ಯಂತ ಪ್ರಾಮಾಣಿಕವಾದ ಕೃಷ್ಣ ಪ್ರಜ್ಞೆಗೆ ಒಳಪಡುನ ಏರೋರಿಯೇನೆ ಆವಡು ಆಯೇ ಎಡ್ಡೆ ನಡತೆಡು ಮುಂದುವರಿಜಿಂಡಲ ಸಹ ಆಯ್ ಶುದ್ಧಾಪೆ ಪಂಡ ಕೇನೊಂದಿತ್ತೇನೆ ಆಯೇ ಶುದ್ಧಾಪೆ ಎಡ್ಡೆ ನಡತೆ ಇಜ್ಜಿಲ್ಲ ಆಯ್ಡ ಕ್ರಮೇಣ ಸರಿಯಾಯಿನ ಮೂಲರ್ದಕ್ಕೇನು ಆಯ್ ಮುಂದು ಜಿಂಡಲ ಆಯ್ ಶುದ್ಧ ಆಪೆ ಎಂದು ಪ್ರಭುಪಾದ ಪನ್ಪೇರು ಸಮಾಜದ ಪೂರ ವರ್ಗಲೆಡ್ಲ ಬತ್ತನ ಪ್ರತಿಯೊರಿಯಲ್ಲ ಸದ್ವರ್ತನೆ ಇತ್ತನಕ್ಲು ಪಂಡದು ನಿರೀಕ್ಷಿಸಲ ಆಯ್ಜಿಂಡಲ ಒರಿಯ ಭಕ್ತನ ಮಾನವ ಸಮಾಜದ ಒವ್ವೇ ವರ್ಗದ ಆಯ್ಕೆ ಮನ್ಪುಲಿ ಈ ಶ್ಲೋಕರ್ದ ಪನ್ಪುನಂಚನೆ ಪಂಡ ಚಾಂಡಾಲನ್ ಮುಲ್ಪ ಪನೊಂದುಲೇರು ತುಲೆ ಏರೇನು ಪನೊಂದುಲೇರು ಮುಲ್ಪ ಚಾಂಡಾಲನ್ ಈ ಶ್ಲೋಕಡ್ ಪಣ್ಣಂಚನೆ ಅಂಚನೆ ಭಗವದ್ಗೀತೆಡ್ಲ ಸುಮಾರು ಜಾಗಡ್ ಪನ್ನಂಚನೆ ಒರಿಯ ಬ್ರಾಹ್ಮಣೆ ಕುಟುಂಬಡ್ ಪುಟ್ಟುಜಿಂಡಲ ಇಜಿಂದ ಆಯೆ ಚಾಂಡಾಲ ಕುಟುಂಬಡೊಂಜೆಟ್ ಪುಟ್ಟುದಿತ್ತಂಡಲ ಆಯೆ ಕೃಷ್ಣ ಪ್ರಜ್ಞೆಗೆ ಒಲಪಡುಂಡ ಆಯೆ ಕೂಡಲೇ ಪವಿತ್ರಾಪೆ ಭಗವದ್ಗೀತದ ಒರುಮನೆ ಅಧ್ಯಾಯ 30-32 ಈ ಶ್ಲೋಕಲೆಡ್ ஒரு ವ್ಯಕ್ತಿನ ಸದ್ವರ್ತನೆ ಅಕ್ಲ್ ಕೇವಲ ಕೃಷ್ಣ ಪ್ರಜ್ಞೆಡ್ ಒಲಪಡುನೆರ್ದು ಅಕ್ಲೇನು ಒರೇ ಸಾಧು ಪಂಡದ ನಮ್ಮ ತೆರಿಯರಾಪುಣಂಚದ ಭಗವಂತ ಪನ್ಪರತೆ ಅಲ್ಪ ಅಪಿಚೇದಸಿ ಪಾಪಿ ಅಂದು ಅಪಿಚೇದಸಿ ದುರಾಚಾರೋ ಭಜತೆ ಮಾಂ ಅನನ್ಯ ಭಾಗ್ ಸಾಧುರೇವ ಸಮಂತವ್ಯ ಸಮ್ಯಕ್ ವ್ಯವಸ್ಥಿತೋ ಹಿ ಸಹ ಭಗವಂತ ಪಂತರು ಅಯ ಅತ್ಯಂತ ಹೀನವಾಯಿನ ಕಾರ್ಯನ್ ಮಂತೊಂದಿತ್ತೇನಲ್ಲ ಅಯೇ ಭಕ್ತಿ ಸೇವೆಡ್ ತೊಡಗದಿತ್ತು ನಾಯನ ಸಾಧು ಪಂಡದು ಏನು ನೋಡಿ ದಾಯಪಂಡ ಅಯೇ ಪಂಡ ಆಯನ ಉದ್ದೇಶ ಸರಿ ಉಂಡು ಉಂದು అయితే నెక్స్ట్ డే భగవంత పన్పేరు 31 కౌంతేహ ప్రతిజానేహి నమే భక్త ప్రణశ్యతి ಅರ್ಜುನ ಇಪ್ಪೋದು ಘೋಷಣೆ ಮಂತ್ರ ಪಲ್ನ ಅಂಚದು ಎನ್ನ ಭಕ್ತರು ಯಾಪಗಲ ನಾಶ ಪೂಜರು ಭಗವಂತ ಸ್ಪಷ್ಟ ಪನ್ಪೇರು ಇಟ್ಟು ಪನ್ಪೇರು ಸುಮಾರು ಪಣ ಏನ ಆಶ್ರಯ ಇತ್ತಿನ ಪಣ ಅಕ್ಲು ಮಸ್ತ್ ನೀಚ ಯೋನಿಡ್ ಪುಟ್ಟುನಕ್ಲೆ ಆದು ಪಡು ಬಾರಿ ಪೊರ್ಲುಡ್ ಭಗವಂತ ನಮ್ಮ ಕಲ್ಪ ಇದನ್ ಪೂರ ಒರ್ಮನೆ ಅಧ್ಯಾಯಡ್ ಇದನ್ ವಿವರಿಸವ್ರು ತುಲೆ ಮುಲ್ಪ ತೋಲಿ ಪ್ರಭುಪಾದ ಈ ಭಾವಾರ್ಥದ ಮೂಜಿ ಶ್ಲೋಕ ನಮಕ್ ಕೊಟ್ಟೆ ಮನ್ಪೇರು 31-32 ತುಲೆ ಮುಲ್ಪ ದಾದ ಪನ್ಪೇರು ಅಪಿಚೇದಸಿ ದುರಾಚಾರೋ ಭಜತೆ ಮಾಂ ಅನನ್ಯ ಭಾಗ್ ಸಾತುರೇವ ಸಮಂತವ್ಯ ಸಮ್ಯಕ್ ವ್ಯವಸ್ಥಿತೋ ಇರಾಂಡಲ ಮಸ್ತ್ ಬೊರ್ಚಂದನ ಕೆಲಸನ್ ಮಂತೊಂದಿತ್ತಂಡ ಆಯ್ ಭಕ್ತಿ ಸೇವೆಡ್ ತೊಡಗದಿತ್ತನ ఆయన ಸಾಧು ಪಂಡದು ಭಾವಿಸೋಡಿಗೆ ದಾಯಪಂಡ ఆయన ನಿರ್ಧಾರ
ಸರಿಯಾದುಂಡು ನಿರ್ಧಾರ ಸರಿ ಉಂಡು ಕ್ರಮೇಣವಾದ ಆಯ್ ಮಿತ್ತು ಬರ್ಪೆ ಆಯ್ ಬೇಗ ಧರ್ಮಾತ್ಮೆ ಆಪೆಗೆ ಭಗವಂತ ಪನ್ಪೆರ್ ಕ್ಷಿಪ್ರಂ ಭವತಿ ಧರ್ಮಾತ್ಮ ಶಾಶ್ವ ಶಾಂತಿನಿ ಗಚ್ಚತಿ ಕೌಂತೇಹ ಪ್ರತಿಜಾನೇಹಿ ನಮೇ ಭಕ್ತ ಪ್ರಣಶ್ಯತಿ ಅರ್ಜುನ ಆಯ್ ಬೇಗ ಧರ್ಮಾತ್ಮೆ ಆಪೆ ಶಾಶ್ವತವಾಯಿನ ಶಾಂತಿ ಶಾಶ್ವತಪಣ ಆಧ್ಯಾತ್ಮಿಕ ಶಾಂತಿ ತಿಕ್ಕುಣ ಎನ್ನ ಭಕ್ತಿ ಅಪ್ಪಲಗ್ ನಾಶ ಅಪ್ಪುಜೆ ಅಂಚದಿ ಧೈರ್ಯವಾದ ಘೋಷಣೆ ಮನ್ಪುಲ ಅಂತ ಭಗವಂತನೇ ಪನ್ಪೇರು ನೆಕ್ಸ್ಟ್ ಪನ್ಪೇರು ತುಲೆ ದೇವನ ಆಶ್ರಯ ಗೆತ್ತೊನಕ್ಲಿ ಏರೇ ಆದು ಪಡಿಗೆ ಮಾಂ ಹಿ ಪಾರ್ಥ ವ್ಯಪಾಶ್ರಿತ್ಯ ಏಪಿಸ್ಯು ಪಾಪ ಯೋನಯ ಸ್ತ್ರಿಯೋ ವೈಶ್ಯ ತಥಾ ಶೂದ್ರ ಸ್ಥೇಪಿಯಾಂತಿ ಪರಂ ಗತಿ ಅರ್ಜುನ ಎಂಡ ಆಶ್ರಯ ಪಡೆಯನಕಲ್ ತೀರ್ಥದ ಜನ್ಮದಕಲ್ ತುಲೆ ಸ್ತ್ರೀಯರು ಓಕೆ ಸ್ತ್ರೀಯರಾಳ ಸರಿ ತುಲೆ ನಮ್ಮಲ್ಲ ತುಲೆ ಭಗವದ್ಗೀತೆ ಸ್ಪಷ್ಟ ಅಂತ ಪನ್ಬಂದು ತೀರ್ಥದ ಅಂಚದ ಸ್ತ್ರೀಯರ ವೈಶ್ಯರು ಶೂದ್ರರಾಂಡಲ ಅಕ್ಲ್ ಪರಮಗತಿನ ಮುಟ್ವೇರಿಗೆ ಭಗವಂತನ ಲೋಕನ್ ಪೋದು ಸೇರ್ವೇರಿಗೆ ತುಲೆ ಎತ್ತು ಪೊರ್ಲುಡ್ ಭಗವದ್ಗೀತೆ ನಮಗೆ ತೆರಿಪಾವನ್ ಎನ್ ಪ್ರಭುಪಾದ್ ಮುಲ್ಪ ಪನ್ಪೇರು ಅಂಚದ ஒரு ವ್ಯಕ್ತಿ ಸದ್ವರ್ತನೆ ಇತ್ತನ ಆದಿತ್ನ ಆಯ ಕೇವಲ ಕೃಷ್ಣ ಪ್ರಜ್ಞೆ ಒಲಪಡು ನೇರ್ತು ಆಯೆ ஒரு ಸಾಧು ಪಂಡದು ತೆರಿಯರಾಪುಂಡು ಪಂಡದು ಸ್ಪಷ್ಟವಾದ ಪಂತೆರು ಈ ಹೈಕ ಜಗತ್ತುಡು ಇಪ್ಪುನಕ್ಲೆಗ್ ಇಪ್ಪುನಾಡೆ ಮುಟ್ಟ ஒரு ವ್ಯಕ್ತಿ ಬಾಕಿದಕ್ಲೊಟ್ಟಿಗೇನ ವ್ಯವಹಾರ ರಡ್ಡ್ ವಿಭಿನ್ನ ಸಂಬಂಧಲೇನು ಹೊಂದುದುಪ್ಪೆ ಒಂಜಿ ಸಂಬಂಧ ಶರೀರಕ್ಕೆ ಸಂಬಂಧಿಸಾಯಿನ ಪಟ ರಡ್ಡು ಸಂಬಂಧ ಪ್ರಭುಪಾತ್ ಪನ್ಪೇರು ಅಂಚ ತುಲೆ ನಮ್ಮ ಮಾತೆರೆಗಳನ್ನು ಅನ್ವಯಿಸೋಣ ಮಾತೆರೆಗಳ ಪ್ರತಿಯೊಂದು ವ್ಯಕ್ತಿಗಳ ಇದೇ ನಮ್ಮ ಅರ್ಥ ಮಂತು ನೋಡು ಪ್ರಭುಪಾತ್ ಪನ್ಪೇರು ಒರೇ ವ್ಯಕ್ತಿ ಬಾಕಿದೊಕ್ಕನೊಟ್ಟಿಗೆ ವ್ಯವಹಾರ ರಡ್ಡು ಬೇತೆ ಬೇತೆ ಸಂಬಂಧನ ಹೊಂದುದುಪ್ಪೆ ಒಂಜಿ ಸಂಬಂಧ ಶರೀರಕ್ಕೆ ಸಂಬಂಧಪಟ್ಟ ಕುಡೊಂಜಿ ಆತ್ಮಗೆ ಸಂಬಂಧಿಸಿನ ಶಾರೀರಿಕ ವ್ಯವಹಾರ ಈಜಿನ ಸಾಮಾಜಿಕ ಕಾರ್ಯಡ್ ಸಂಬಂಧಿಸಿನಂಚೆನೆ ಒರಿಯ ವ್ಯಕ್ತಿ ಆಧ್ಯಾತ್ಮಿಕ ನೆಲೆಟ್ಟು ಪರಿಶುದ್ಧ ಆದಿತ್ಯನ ಕೆಲವು ವೇಳೆ ಆ ಶಾರೀರಿಕ ಸಂಬಂಧಡ್ ಒಳಗಾವನಂಚೆನೆ ವರ್ತಿಸವೆ ಅಂಚದು ನಮ್ಮ ಅಧ್ಯಾತ್ಮಡ್ ತುಲೆ ನಮ್ಮ ಶುದ್ಧ ಆಯಲೆಕ್ಕನೆ ನಮಕ್ ಏಡ ಎಂಚ ವ್ಯವಹಾರ ಪೂರಲ ನಮಗ್ ಗೊತ್ತಾಪುಂಡು ಐ ನಮ್ಮ ತೂವಲಿ ಐನ್ ಮುಲ್ಪ ಪನ್ಪೇರು ಅಂಚದು ಪ್ರಭುಪಾದ್ ಪನ್ಪೇರು ಒರಿಯ ಭಕ್ತೆ ಚಾಂಡಾಲಪಣ ನೀಚದ ಜಾತಿ ಪನ್ಪೇರು ಲೋವೆಸ್ಟ್ ಎಮಂಗ್ ಮ್ಯಾನ್ ಕೈಂಡ್ ಮನುಷ್ಯರ್ ನೆಟ್ಟು ತೀರ್ತದಾಯೆ ನೀಚೆ ಆ ವಂಶಡ್ ಪುಟ್ಟುದು ఆయన ವಾಡಿಕೆದ ಕೃತ್ಯಲೆ ತೊಡಗದಿತ್ತುಂಡಲ ఆయన ಚಾಂಡಾಲ ಪಂಡದೆ ಪರಿಗಣಿಸಾರ ಬಲ್ಲಿ ಪರ್ಯಾಯವಾದ ಪನ್ಪುನಾಂಡ ಉರಿಯ ವೈಷ್ಣವನು ಶಾರೀರಿಕವಾದ ನಮ್ಮ ಲೆಕ್ಕ ಮನ್ಪೆರೆ ಬಲ್ಲಿ ಶಾರೀರಿಕವಾದ ಪಂಡ ಶಾಸ್ತ್ರ ಪನ್ಪುನ ಎಂಚಿನ ಪಂಡ ದೇವಸ್ಥಾನಡುಪ್ಪುನ ವಿಗ್ರಹನು ಮರತ್ತ ಈಜಿನ ಕಲ್ಲುದ ಪಂಡದು ನಮ್ಮ ತಿರಿಯನರೆ ಬಲ್ಲಿಗೆ ತುಲೈಟು ಭಗವಂತ ಉಪ್ಪೇರ್ ಭಗವಂತ ಅರ್ಚಾವತಾರಡ್ ಬೈದೇರ್ ಅಂಚ ರಾಮಾನುಜಾಚಾರ್ಯರ್ ಪನ್ಪೇರ್ ಭಗವಂತ ಐನು ರೂಪಡ್ ಬರ್ಪೇರ್ ಪರ ವ್ಯೂಹ ವಿಭಾವ್ ಅಂತರ್ಯಾಮಿ ಅರ್ಚಾವತಾರ ಪರ ಪಂಡ ಆಧ್ಯಾತ್ಮಿಕ ಜಗತ್ತು ಕೃಷ್ಣ ಬಲರಾಮ್ ಅದು ವಿಸ್ತರಣೆ ಆಪೇರ್ ಪರ ವ್ಯೂಹ ವ್ಯೂಹ ಪಂಡ ವಾಸುದೇವ ಸಂಕರ್ಷಣ ಪ್ರದ್ಯುಮ್ನ ಅನಿರುದ್ಧ ಅಂದು ಪುರ ವ್ಯೂಹ ಅವತಾರ ಚತುರ್ವ್ಯೂಹ ಅಂತ ಪನ್ಪೇರ್ ಪ್ರಥಮ ದ್ವಿತೀಯ ಅಂಜಕ್ಕೆ ಚತುರ್ವ್ಯೂಹ ಅವತಾರ ಬರ್ಪುಂಡು ಅಂಜದು ಪರ ವ್ಯೂಹ ಬೊಕ್ಕ ವಿಭಾವ್ ವಿಭಾವ್ ಪಂಡ ಅವತಾರ ಈ ವರಹ ಅವತಾರ ನರಸಿಂಹ ಅವತಾರ ಅವು ಬತ್ತು ಪೋಂಡು ಐತೊಟ್ಟಿಗೆಲ್ಲ ನಮ್ಮ ಸಂಬಂಧ ಸ್ಥಾಪನೆ ಮಂತರಾಪುಜಿ ಬೊಕ್ಕ ನಾಲ್ನೆದ ಅಂತರ್ಯಾಮಿ ತುಲೆ ಅಂತರ್ಯಾಮಿಡ ಸಂಬಂಧ ಸ್ಥಾಪನೆ ಮನ್ಪುಂಡ ಪಂಡ ಅಕ್ಲ ಪ್ರಜ್ಞೆ ಆತ್ತು ಎಲಿವೇಟ್ ಆದು ಪುಡ ಮಾತೆರೆಗ್ಲ ಅಪ್ಪುಜಿ ಅಂಡ ಅರ್ಚಾವತಾರದೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮನ್ಪೆರೆ ದೇವರು ನಮ್ಮ ಮಿತ್ತು ಕೃಪೆ ಮಂತದ ಅರ್ಚಾವತಾರಡ್ ಬೈದೇರು ಅಂಚದ ಮೈನ್ ಅವು ಮರತ್ತ ಅವು ಕಲ್ಲುದ ಪಂಡದ ಅಪ್ಪಲ ತಿರಿಯರೆ ಬಲ್ಲಿನ ಪನ್ಪೆರ್ ಪ್ರಭುಪಾದ ಮುಲ್ಪ ಐಟು ಭಗವಂತ ಉಳ್ಳೇರು ಶಾಶ್ವತವಾದ ಅಂಚ ನಮ್ಮ ಆ ಭಗವಂತಗೆ ಎಂಚಿನ ಸೇವೆ ಮನ್ಪತುಲೆ ಐನ್ ಭಗವಂತ ಸ್ವೀಕಾರ ಮನ್ಪೇರು ಅರ್ಚಾವತಾರ ಅಂಚದು ತುಲೆ ಮುಲ್ಪ ಪಿಕ್ಚರ್ ತೋಜುಂಡತೆ ಮಾತೆರೆಗ್ಲ ನೆಟ್ ತುಲೆ ಇಂದು ಒಲ್ಪದ ಪಂಡ ಏನು ಮುಲ್ಪ ಕ್ಲೋಸ್ ಮನ್ಪಪ್ಪ ಮಾತೆರೆಗ್ಲ ಕರೆಕ್ಟ್ ತೋಜು ಇಂದು
ರುಕ್ಮಿಣಿ ದ್ವಾರಕಾಧೀಶ್ ಈ ವಿಗ್ರಹ ತುಲೆ ಇಂದು ಲಾಸ್ ಏಂಜಲಸ್ ಅಮೇರಿಕದ ಅಂಚದ ಪ್ರಭುಪಾದ ಈ ದೇವಸ್ಥಾನ ಸ್ಥಾಪನೆ ಮಂತೇರು ಅಪಗ ಪ್ರಭುಪಾದ ಪನೊಂತೇರು ತುಲೆ ನಿಕ್ಲಿದೇನ ಕಲ್ಲು ಪಂಡದ ಮಾಂಡ ಇಂದು 1000 ವರ್ಷ ಪೋಂಡಲ ಕಲ್ಲಾದೆ ಉಪ್ಪು ಅಣ್ಣ ನಿಕ್ಲು ಇದೇನು ದೇವರು ಪಂಡದ ಆರಾಧನೆ ಮಂತನ ಇಂದು ನಿಕ್ಲನೊಟ್ಟಿಗೆ ಪರಸ್ಪರ ಪಂಡ ಪ್ರೀತಿದ ಆದಾನ ಪ್ರದಾನ ಮನ್ಪುಣು ನಿಕ್ಲ ಪಾತೆರು ಒಂದು ಪ್ರಭುಪಾದ ಅರ್ಪಣ ಹೊಂದಿತ್ತೇರು ನಾವು ತೋಜುಂಡು ಲಾಸ್ ಏಂಜಲಸ್ದ ಅರ್ಚಾ ವಿಗ್ರಹ ಓಪಂಡ ರುಕ್ಮಿಣಿ ದ್ವಾರಕಾಧೀಶ್ ಅಂಚದ ಪ್ರಭುಪಾದ ನುಮಂತನ ಟೆಂಪಲ್ ಅವು ಅಂಚದ ಪ್ರಭುಪಾದ ಪನೊಂತೆರಿಂಚ ಅಂಚ ನಮ್ಮ ಯಾಪ್ಪಲ ಅಂಚೆ ನೇರವಲ್ಲಿ ಭಗವಂತ ಏತು ಪ್ರಕಾರ ಬರ್ಪೇರೆ ರಾಮಾನುಜಾಚಾರ್ಯ ಪನ್ಪರ ಐನಿಗೆ ಅಂಚದ ಪರ ವ್ಯೂಹ ವಿಭಾವ್ ಅಂತರ್ಯಾಮಿ ಪಣ ಪರಮಾತ್ಮ ಅರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮನ್ಪುಂಡು ನಮ್ಮ ಮಾತು ಪ್ರಗತಿ ಸಾಧಿಸೋದು ಕೂಡ ಆಧ್ಯಾತ್ಮಿಕ ಲೈಫ್ ಪಣ ಈ ಯೋಗಿ ನಕ್ಲು ಧ್ಯಾನದ ಮೂಲಕ ಭಗವಂತನೊಟ್ಟಿಗೆ ಅಂಚಿನ ಸಂಬಂಧ ಸ್ಥಾಪನೆ ಮನ್ಪುರ ಅಂಚದ ಅಂಡ ಈ ಅರ್ಚಾವತಾರದೊಟ್ಟಿಗೆ ಏರೆಗ್ಲ ಸಂಬಂಧ ಸ್ಥಾಪನೆ ಮನ್ಪುಳಿ ದಯಪಂಡ ಅರ್ಚಾವತಾರ ಬೈದನೆ ಏಕೋಸ್ಕರ ಅಂಚ ಚೈತನ್ಯ ಚರಿತಾಮೃತ ಪಂತೆರ್ ಪ್ರತಿಮಾ ನಾಹಿ ಸಾಕ್ಷಾತ್ ವ್ರಜೇಂದ್ರ ನಂದನ ಭಗವಂತೀರ್ ಪ್ರತಿಮೆ ಅತ್ತ ಇರ ಸಾಕ್ಷಾತ್ ಭಗವಂತ ಅಂದ್ ಕೃಷ್ಣ ಒಳ್ಳೆರತೆ ಪ್ರತಿಮೆ ಅತ್ತು ಸಾಕ್ಷಾತ್ ಭಗವಂತ ಇದೇ ನಮ್ಮ ಅರ್ಥವಂತು ನಮ್ಮ ಸಾಕ್ಷಿ ಗೋಪಾಲನ ಕತೆಗೆ ಏನ್ ಬತ್ತುಲೆ ಅರ್ಚಾವತಾರ ಅರ್ಚ ವಿಗ್ರಹನ ಅರ್ಥೊಂದು ಬರ್ಪುಂಡು ಸಾಕ್ಷಿ ಪನ್ನೆರೆಗೋಸ್ಕರ ಲೈಟ್ ನಮ್ಮ ಅರ್ಥವಂತ ರಾಜವಿದ್ಯನ್ ಪ್ರಭುಪಾದ ಬುಕ್ ಬರೆತಿರ ಆಯ್ತು ಈ ಕಥೆನ್ ಪ್ರಭುಪಾದ ನಮಗ್ ಪನ್ಪೇರು ಚೈತನ್ಯ ಚರಿತಾಮೃತಡ್ಲ ಬರ್ಪುಂಡು ಅಂಚದ್ ಪ್ರಭುಪಾದ ಪನ್ಪೇರು ಶಾಸ್ತ್ರ ಪನ್ಪುನ ಇಂಚಿನ ಪಂಡ ದೇವಸ್ಥಾನಡುಪ್ಪುನ ವಿಗ್ರಹನ್ ಮರತ್ತ ಇಜಿನ ಕಲ್ಲುದ ಪಂಡದ ತೆರಿಯರ ಬಲ್ಲಿ ಬೊಕ ನೀಚ ಜಾತಿರ್ದು ಬತ್ತನ ವ್ಯಕ್ತಿ ಕೃಷ್ಣ ಪ್ರಜ್ಞೆ ಇತ್ತನಾಯ ಆಂಡ ಆಯನ ನನ ಅವ್ವೇ ಕೀಲು ಜಾತಿಯದಾಯ ಪಂಡದ ಭಾವನೆ ಮನ್ಪೆರ ಬಲ್ಲಿಗೆ ತೀರ್ಥದ ಜಾತಿದಾಯ ಅಂಚ ಇನ್ನೇರ ಬಲ್ಲಿ ವೈಷ್ಣವರೆಗೆ ಪ್ರಭುಪಾದ ಲೆಕ್ಚರ್ಲ ಪನ್ಪೆರೆಗೆ ವೈಷ್ಣವರೆಗೆ ಜಾತಿ ಬುದ್ಧಿ ಮನ್ಪೆರ ಬಲ್ಲಿ ಪಂಡ ಪ್ರಭುಪಾದ ಒಂಜೆ ಎಕ್ಸಾಂಪಲ್ ಕೊರ ಹನುಮಾನ್ಜಿ ತುಲೆ ಹನುಮಾನ್ಜಿ ಪ್ರಭುಪಾದನ ಹಿಂದಿದ ಲೆಕ್ಚರ್ಡ್ ए हनुमान जी तो इंसान भी नहीं है बंदर है अंजे प्रभुपाद पनपेर हो देखिए भगवान का कितना सेवा करते हैं प्रभुपाद लेक्चर पनपेर आने हिंदी द लेक्चर उन्होंने 32 ಲೆಕ್ಚರ್ ಅಂಜದ ರೈಟ್ ಪನ್ಪೇರ್ ಅಂಜದ ವೈಷ್ಣವರಿಗೆ ಜಾತಿ ಬುದ್ಧಿ ಮನ್ಪೆರ ಬಲ್ಲಿಗೆ ಅಕಲ್ ತೀರ್ಥ ಜಾತಿ ಅವು ಜಾತಿ ಅಂಜದ ವೈಷ್ಣವರ ಅಂಚೆ ಅಪ್ಪಲ್ಲ ನು ಮನ್ಪೆರ ಬಲ್ಲ ಏನ್ ಪ್ರಭುಪಾದ್ ಪನ್ಪೇರ ಅಂಚದ ಆಯನ ನನ ಅವೇ ಕೀಲು ಜಾತಿ ಪಂಡದಾಯ ಭಾವಿಸಾಯರ ಬಲ್ಲಿ ಈ ಮನೋಭಾವನ ನಿಷೇಧಿಸಲಾತನು ದಾಯಪಂಡ ಕೃಷ್ಣ ಪ್ರಜ್ಞೆಡ್ ಒಲಪಡುನ ಏರೇ ಆವಡ್ ಪೂರ್ಣ ಪವಿತ್ರ ಆಪೆ ಪಂಡದು ತೆರೆಯರಾತನು ಅಕ್ಲು ಪೂರ್ಣ ಶುದ್ಧ ಆಪೇರು ಅಂಚದ ಕಡೆಯ ಪಕ್ಷ ಅಯೇ ಪವಿತ್ರ ಆಪುನ ಪ್ರಕ್ರಿಯೆಡ್ ತೊಡಗದೆ ಅಯ್ಯ ಪ್ರೋಸೆಸ್ನಾಲ್ನ ತೊಡಗುದುಲ್ಲೈತೆ ಅಂಚದ ಕೃಷ್ಣ ಪ್ರಜ್ಞೆದ ನಿಯಮಲೆಗ್ ಬದ್ಧ ಆಂಡ ಆಯೆ ಮಸ್ತ್ ಬೇಗ ಪರಿಶುದ್ಧ ಆಪೆ ತುಲೆ ಎತ್ಪಂಡ ಪ್ರಭುಪಾದ ಕುಡೊಂಜಿ ಭಗವದ್ಗೀತದ ಒಂಜಿ ಶ್ಲೋಕಡ್ ವರ್ಣನೆ ಮನ್ಪೇರ್ 2ನೇ ಅಧ್ಯಾಯ ಪದ್ಮಪುರಾಣದ ಶ್ಲೋಕ ಕೋಟ್ ಮನ್ಪೇರ್ ಪ್ರಭುಪಾದ ನಮಕ್ ಮುಲ್ಪ ತೂವಲಿ ಪಂಡ ಅಂಚಿನಕ್ಲೆಗೆ 5 ನಿಮಿಷ ತುಲೆ ಮುಲ್ಪ ಅಂಚದು ಚೈತನ್ಯ ಮಹಾಪ್ರಭು ಚೈತನ್ಯ ಚರಿತಾಮೃತದ ಮಧ್ಯಲೀಲರ್ದಾದ ಪನ್ಪೇರ್ ತುಲೆ ಕಿಬಾ ವಿಪ್ರ ಕಿಬನ್ಯಾಸಿ ಶೂದ್ರ ಕೇನ ನಯ ಏಯಿ ಕೃಷ್ಣ ತತ್ವವೇತ ಸೈಹಿ ಗುರು ಹೋಯ ಒರಿಯೇ ವಿಪ್ರಣ ಇಜಿಂದ ವಿಪ್ರಪಣ ಬ್ರಾಹ್ಮಣ ಒರಿಯ ಬ್ರಾಹ್ಮಣ ಇಜಿನ ಶೂದ್ರ ಇಜಿನ ಸನ್ಯಾಸಿ ಪನ್ಪುನ ಮುಖ್ಯ ಹತ್ತಿಗೆ ಕೃಷ್ಣ ವಿಜ್ಞಾನಡ್ ಪರಿಣತೆ ಆದಿತ್ತನ ಆಯ ಪರಿಪೂರ್ಣ ನಾಯನ ಬೊಕ್ಕ ನಿಜವಾಯನ ಗುರುಗೆ ತುಲೆ ಇಂದು ಸೇಹಿ ಗುರು ಹೋಯ ಚೈತನ್ಯ ಮಹಾಪ್ರಭು ಚೈತನ್ಯ ಚರಿತಾಮೃತಡ್ ಪನ್ನಂಚದ ಪ್ರಭುಪಾದ ಮುಲ್ಪ ನಮಕ್ ಪನ್ನೊಂದುಲ್ಲೇರು ಸಾಮಾಜಿಕವಾಯಿನ ಸ್ಥಾನ ಇಂಚಿನನೆ ಒಪ್ಪಡನ ನಿಜ ಗುರು ಪಂಡದು ಚೈತನ್ಯ ಮಹಾಪ್ರಭು ಪಂತೆರ್ ಬೊಕ್ಕ ಪದ್ಮ ಪುರಾಣಡ್ಲಿದೇನು ಪಂತೆರ್ ಅಂಚಾಯನೇರ್ದವರ ಕೃಷ್ಣ ಪ್ರಜ್ಞೆದ ವಿಜ್ಞಾನಡ್ ಪರಿಣತ ಇಜ್ಜಿಂಡ
ಏರ್ಲ ನಿಜವಾಯಿನ ಗುರು ಆಯ್ನ ಸಾಧ್ಯ ಇಜ್ಜಿ ಪಂಡ ದೇವೇರ್ನ ವಿಷಯನ ಪೊರ್ಲುಡ್ ಅರ್ಥ ಮಂತೊಂದುಜಿನ ತೆರಿಜಿನ ಅಂಚದ ಪೊರ್ಲುಡ್ ತಿರಿಯೋಡು ದೇವೇರ್ನ ವಿಷಯ ಅಂಚದ ವೈದಿಕ ಸಾಹಿತ್ಯ ಅಂದು ಪದ್ಮಪುರಾಣಡ್ ಬರ್ಪುನ ಶ್ಲೋಕ ಈ ಪದ್ಮಪುರಾಣಡ್ ಇಂಚ ಪಂತೆರ್ ಷಟ್ ಕರ್ಮಣಿಪ್ನೋ ವಿಪ್ರೋ ಮಂತ್ರ ತಂತ್ರ ವಿಶಾರದ ಅವೈಷ್ಣವೋ ಗುರುರ್ನಾ ಸ್ಯಾತ್ ವೈಷ್ಣವೋ ಸ್ವಪಚೋ ಗುರುಹು. ವೈದಿಕ ವಿದ್ಯೆದ ಪೂರ ವಿಷಯಲೇಡಿಲ್ಲ ತಜ್ಞನಾಯಿನ ಬ್ರಾಹ್ಮಣ ವಿದ್ವಾಂಸೆ ವೈಷ್ಣವ ಆಯ್ಜಿಂದ ವೈಷ್ಣವ ಪಂಡ ದೇವರ್ನ ಭಕ್ತೆ ಆಯ್ಜಿನ ಪೂರ ಗೊತ್ತುನೇ ಆಗು ಅಣ್ಣ ದೇವರ್ನ ಭಕ್ತೆ ಆಯ್ಜಿನ ಕೃಷ್ಣ ಪ್ರಜ್ಞೆದ ವಿಜ್ಞಾನನ ತಜ್ಞೆ ಆದಿಜಿನ ಪಂಡ ದೇವರ್ನ ವಿಜ್ಞಾನ ತಜ್ಞ ಆದಿಜಿನ ಆಯ ಗುರು ಆಯರೆ ಯೋಗ್ಯ ಅತ್ತಗೆ ಅಂಚದ ಮುಲ್ಪ ಆಂಡ ತೀರ್ಥದ ಜಾತಿಡು ಪುಟ್ಟನಾಯಿ ವೈಷ್ಣವ ಆದಿತ್ಯನ ಆಯ ಕೃಷ್ಣ ಪ್ರಜ್ಞೆಡ್ ಇತ್ತಂಡ ಆಯೆ ಗುರು ಆವಲಿಗೆ ವೈಷ್ಣವ ಸ್ವಪಚೋ ಗುರು ಸ್ವಪಚೋ ಪಂಡ ನಾಯ್ದ ಮಾಂಸ ತಿನ್ಪುನ ಸ್ವಪಚೋ ಅಂಚದ ಅಂಚಿನಕ್ಲ ಗುರು ಅವರಿಗೆ ಪಂಡ ದೇವೇರ್ನ ನೆಟ್ ಆದಿತ್ಯನ ಪಂಡ ಅಕ್ಲ ಆ ಪ್ರೋಸೆಸ್ ಆ ರೂಲ್ಸ್ ಮಾತ್ರ ಫಾಲೋ ಮನ್ಪೊಡು ದೇವೇರ್ನ ವಿಜ್ಞಾನ ನೆಡ್ಡೆ ಅರ್ಥ ಮಂತು ನೋಡು ಅಂಚಿನಕ್ಲು ಒಂದು ಪದ್ಮ ಪುರಾಣ ಬತ್ತನ ಷಟ್ ಕರ್ಮ ಷಟ್ ಪಂಡ ಬ್ರಾಹ್ಮಣಗ ಆಜಿ ಕಾರ್ಯಡು ನಿರತಾವಡಿಗೆ ಪಠನ್ ಪಾಠನ್ ಯಜನ್ ಯಾಜನ್ ದಾನ ಪ್ರತಿಗ್ರಹ ಪಠನ್ ಪಾಠನ್ ಅಂಚದ ಆಯಲ ಶಾಸ್ತ್ರನ ಎಡ್ಡೆ ಅಧ್ಯಯನ ಮನ್ಪೊಡು ಬೊಕ್ಕ ಬಾಕಿ ದಕ್ಲಿಗಲ ಪಂಡಿದು ಕೊರೋಡು ಷಟ್ ಕರ್ಮ ಪಂಡ ಪಠನ್ ಪಾಠನ್ ಅಂಚದ ಆಯ ಅಧ್ಯಯನ ಮನ್ಪೊಡು ಬಾಕಿ ದಕ್ಲಿಗಲ ಪಂಡಿದು ಕೊರೋಡು ಯಜನ್ ಯಾಜನ್ ಆಯ ಯಜ್ಞ ಮನ್ಪೊಡು ಬಾಕಿ ದಕ್ಲ ಯಜ್ಞ ಮನ್ಪಾವಡು ತುಲೆ ಪಂಡ ಇತ್ತೆ ನಮ್ಮ ಕಲಿಯುಗಡು ಹರಿನಾಮ ಸಂಕೀರ್ತನ ಯಜ್ಞ ಓಕೆ ಆಯಲ ಜಪ ಮನ್ಪುಡು ಬಾಕಿ ದಕ್ಲ ಜಪ ಮನ್ಪಾವಡು ಅವು ಯಜನ್ ಯಾಜನ ಆಪುನು ಕಲಿಯುಗಡೆ ಯಜ್ಞ ಆತ್ ನೆಟ್ಟು ಮಲ್ಲೆಡು ಓಲ ಪಂತುಜರು ಬೊಕ ದಾನ ಪ್ರತಿಗ್ರಹ ಆಯಲ ದಾನ ಮನ್ಪೊಡು ಬಾಕಿ ದಕ್ಲ ಆಯ ದಾನ ಸ್ವೀಕಾರ ಮನ್ಪೊಡು ಓಕೆ ವಿದ್ಯಾದಾನ ಮನ್ಪೇರು ಬ್ರಾಹ್ಮಣರು ಬೇತೆ ಆಕಲ ಆತನು ಮನ್ಪುಜರು ಬೇತೆ ಓಲ ಬೊಕ್ಕ ಅಣ್ಣ ಪಣ ದೇವರಿಗೆ ಪ್ರಸಾದ ಮಂತದ್ದು ಬಾಕಿರಿಗೆ ದಕ್ಲಿಗೆ ವಿತರಣೆ ಮನ್ಪೇರು ಪ್ರಪಾತ್ ಪನ್ನೊಂತೇರು ಬ್ರಾಹ್ಮಣ ಬೊಲ್ಪು 1 ಲಕ್ಷ ತಿಕ್ಕುಗೆ ಬಯ್ಯನ ಪೂರ ಖಾಲಿ 0 ಪೂರ ದೇವರಿಗೆ ಪ್ರಸಾದವಂತೂ ಮಾತೆರೆಗ್ಲ ಪಟ್ಟದು ಉಡ್ಪೇರು ಅಂಚದು ಈ ಆಜಿ ಕಾರ್ಯಡ ಬ್ರಾಹ್ಮಣೆ ನಿರತರಾವಡಿ ಷಟ್ಕರ್ಮ ಪಣ ಆಜಿ ಕರ್ಮ ಮಂತ್ರ ತಂತ್ರ ವಿಶಾರದ ಮಂತ್ರ ತಂತ್ರ ಎಡೆ ಮಂತ್ರ ತಂತ್ರ ಶಾಸ್ತ್ರದ ವಿಷಯಡ್ ಅಕ್ಲು ಎಕ್ಸ್ಪರ್ಟ್ ವಿಶಾರದ ಇದನ್ ಪದ್ಮ ಪುರಾಣದ ಮತ ವರ್ಣನೆ ಮಂದಿರ್ ಅಂಚದ ಶುದ್ಧ ಅಪೆ ಈ ನಮ್ಮ ಕೃಷ್ಣ ಪ್ರಜ್ಞೆ ಬತ್ತನೆ ಏರ್ಲ ಅಕ್ಲೆ ಫಸ್ಟ್ ಗೊತ್ತಿಜಿನ ಬೊಕ ಗ್ರ್ಯಾಜುವಲಿ ಅಕ್ಲೆ ತುಲೆ ದೇವರ್ನ ಬಗ್ಗೆ ಡೈಲಿ ಕೇನುವೆರು ಅಮಾಸೆರೆಗೊರ ಪುಣ್ಣಮೆಗೊರ ಬತ್ತಂಡ ಏರ್ಲ ಶಾಲೆಡ್ಲ ಅಂಚಿನ ಅಕ್ಲೆ ಕಲ್ಪನೆ ಟೂಸರ ಆಪುಜ ಅಂಚ ರೆಗ್ಯುಲರ್ ಆಗಿ ಬರೋ ಕೆಲವರ ನಮಕ್ ಆಪುಣ ಅವು ಉಪ್ಪುಣ ಮಿಸ್ ಆಪುಣ ಒಂಜಿ ಕ್ಲಾಸ್ ಮಿಸ್ ಆಪುಣ ಯಾಪ್ಪಲ್ನವರ ಐಟ್ ದಾಲಂದು ಇಜ್ಜಿ ಅಂಡ ನಮ್ಮ ಐನಾತ್ ನೆಟ್ ಯಾಪ್ಪಲ ಕ್ಲಾಸ್ ಬಾಡು ಯಾಪ್ಪಲ ದೇವರ್ನ ನಾಮನ್ ಜಪ ಮನ್ಪೊಡು ಬೊಕ್ಕ ಶ್ಲೋಕ ಪನ್ಪುನ ನೂಂಡು ಐನ್ ಪನೋಡು ಬೊಕ್ಕ ಶಾಸ್ತ್ರನ ಅಧ್ಯಯನ ಮನ್ಪುಡಪ್ಪ ನಮಕ್ ಗೊತ್ತಾಪು ಸೆಲ್ಫ್ ಸ್ಟಡಿ ಪನ್ಪುನ ಬೋಡು ತುಲಪ್ಪ ನಮಗ್ ಗೊತ್ತಾಪುಣೋ ಮೇಕ್ಲೆ ಎಂಚಿನ ಪನೊಂದುಲ್ಲೇರು ನಮಗೆ ಶಾಸ್ತ್ರದನ್ನೇ ಪನೊಂದುಲ್ಲೇರು ಬೇತೆ ಪನೊಂದುಲ್ಲೇರು ಅಪ್ಪ ನಮಗ್ ಗೊತ್ತಾಪು ಏರು ಸರಿ ಕಲ್ಪಾವೇರು ಏರು ನಮ್ಮನ್ ಪೊಕ್ಕಡೆ ಟೈಮ್ ಪಾಸ್ ಮನ್ಪಾವೇರು ಪೂರ ಗೊತ್ತಾಪುಂಡು ನಮಕ್ಕೆ ಗೊತ್ತಾಪುಂಡು ನಮ್ಮ ಪ್ರಾಮಾಣಿಕವಾದ ಉಂಡು ಇಜ್ಜೆ ಪೂರ ನಮಕ್ಕೆ ಗೊತ್ತಾಪುಂಡು ಅಂಚದ ಇದೇನ್ ಪ್ರಭುಪಾದ ಪನ್ಪೇರು ಕೃಷ್ಣ ಪ್ರಜ್ಞೆದ ನಿಯಮಲೆಗ್ ಬದ್ದೆ ಆಂಡ ಆಯ್ ಮಸ್ತ್ ಬೇಗ ಪರಿಶುದ್ಧಾಪೆ ನಿರ್ದ್ ಒದಗುನ ತೀರ್ಮಾನ ಎಂಚಿನ ಪಂಡ ಒರಿಯ ಕೃಷ್ಣ ಪ್ರಜ್ಞೆಗ್ ಮಸ್ತ್ ಗಂಭೀರವಾದ ಒಲಪಡುನಾಯ ಪಂಡ ಆಯೆ ಇತ್ತೇನೆ ಪವಿತ್ರ ಆತೇ ಪಂಡದ ನಮ್ಮ ತೆರೆಯೋಡು ಕೃಷ್ಣ ಆಯಗ್ ಪೂರ ವಿಧವಾಯಿನ ರಕ್ಷಣೆಯನ್ನು ಒದಗಿಸರೆ ಸಿದ್ಧಾದುಲ್ಲೆರು ಭಕ್ತನ ರಕ್ಷಣೆಗೋಸ್ಕರ ಆಯನ ಶರೀರದ ಒಂಜಿ ಭಾಗಲ್ನ ಕತ್ತರಿಸೋನಂಚಿನ ಅಗತ್ಯ ಬತ್ತುಂಡ ಆ ಐಕ್ಲ ಸಿದ್ಧ ಪಂಡದು ಭಗವಂತ ಮುಲ್ಪ ಭಕ್ತಗ್ ಆಶ್ವಾಸನೆ ಕೊರೊಂದುಲ್ಲೇರು ಬಣ ಭಗವಂತ ಕುಮಾರರೇ ಪನೊಂದುಲ್ಲೇರು ಪಂಡ ನಿಕ್ಲೆಗ್ ವಿರುದ್ಧವಾದ ಏನ ಕೈಲ ವರ್ತನೆ ಮಂತ್ರ ಐನ್ಲೆ ಅನ್ ತುಂಡು ಮನ್ಪೇನ್ ಐನ್ ಮುಲ್ಪ ಲಾಸ್ಟ್ ಪನ್ಪೇರು ಪ್ರಭುಪಾದ್ ತುಲೆ ಮುಲ್ಪಲ ಭಗವಂತನೇ ಪಂಡ ಪಾತಿರನ್ ಪ್ರಭುಪಾದ್ ಪನ್ಪೇರು ತುಲೆ ಅಂಚಾಯ್ನರ್ದು ಎನ್ನ ಬಾಹುದ ವರ್ತನೆ ನಿಕ್ಲೆಗು ವಿರುದ್ಧವಾದುಂಡು ತೋಜಿದ್ ಬತ್ತಂಡ ಎನ್ನ ಬಾಹುಲೇನ್ ಯಾನಾದೆ
ಕಡ್ದು ಪಾಡ್ರೆ ಪಿರಜಾರುಜಿನ್. ಭಗವಂತ ಬಂದ್ಬಿಟ್ಟಲೆ ಭಗವಂತ ಭಕ್ತರ್ ಪಂಡೆ ಎತ್ತು ಪ್ರಿಯ ನಮ್ಮ ಅರ್ಥ ಅಂತ. ನೆಕ್ಸ್ಟ್ ಶ್ಲೋಕ ಏಲೆಕ್ ನಮ್ಮ ಪೊಯ್ಯಿ ನೆಟ್ಟು ದಾದ ಪನ್ಪೇರು ಭಗವಂತ ಪನ್ಪನೆ ಪದ್ರಾಡ್ಲೆ ಶ್ಲೋಕ ಮುಟ್ಟನೆ ಪಣ ಭಗವಂತ ಕಳ್ಳ ಕ್ಷಮೆ ಯಾಚನೆ ಮನ್ಪನೆ ಅಂಚದ್ ಭಗವಂತ ಎತ್ತು ದಯಾಲು ಪಂಡ ಭಕ್ತರ್ನ ಪ್ರತಿ ನಮ್ಮ ಅರ್ಥ ಮಂತು. ಅಂಚದ್ ಭಕ್ತರ್ ಪಂಡ ಭಗವಂತನ ಹೃದಯಕ್ಕೆ ಸಾಧವೋ ಹೃದಯ ಮಹ್ಯಂ. ಭಗವಂತ ದುರ್ವಾಸ ಮುನಿ ಪಂತರ ಸಾಧು ಎನ್ನ ಹಾಟು ಯಾನ್ ಆಯನ ಹಾಟು ಉಡುಪ ಆಯ ಎನ್ನ ಹಾಟು ಉಡುಪೇನು ಪಣ ಭಕ್ತರ್ ಪಣ ಆತು ಪ್ರಿಯ. ಇದೇ ನಮ್ಮ ಅರ್ಥ ಮಂತ. ಭಗವಂತ ಖಂಡಿತ ಭಕ್ತರೇನು ಯಾಪ್ಪಲ ಗುರುತುಪಾಡು ಯಾರು ಅಂಚ ನಮ್ಮ ಭಕ್ತರಿಗೆ ಯಾಪ್ಪಲ ಪೋಡಿಗೆ ಆಪುಜಿ ಸಾವುಲ ಹಕ್ಲೆ ಪೋಡಿಗೆ ಆಪುಜಿ. ಪಣ ಪ್ರಭುಪಾದ ಒಂಜಿ ಎಕ್ಸಾಂಪಲ್ ಕೊರತಾರೆ ನೀವು ಮಹಾಭಾರತ ಬರ್ಪುಂಡು ತುಲೆ ಭಕ್ತರು ಸೈಪುನಾಲ ಅಭಕ್ತರು ಸೈಪುನ ಇಂಚ ಡಿಫರೆನ್ಸ್ ಪಂಡ ಪಂಡ ಐತೆ ಒಂಜಿ ಪುಚ್ಚೆದ ಬಾಯ್ಡು ಪುಚ್ಚೆದ ಕಿನ್ನಿ ಉಪ್ಪುಂಡು. ಪುಚ್ಚೆದ ಬಾಯ್ಡು ಎಲಿತ್ತ ಕಿನ್ನಿ ಉಪ್ಪುಂಡು. ಅಂಜದು ಪುಚ್ಚೆದ ಕಿನ್ನಿದಾದ ಯೋಚನೆ ಮನ್ಪುಂಡು ಸಾವು ಪಂಡ ಎನ್ನ ಅಮ್ಮ ಏನ ರಕ್ಷಣೆ ಮಂತೊಂದುಲ್ಲೇರು ಅಂಡ ಎಲಿತ್ತ ಕಿನ್ನಿ ಆಂಡು ಎನ್ನ ಪೋಂಡು ಅಂಚೆನೆ ಅಭಕ್ತರಿಗೆ ಸಾವು ಅಂಚ ಭಕ್ತರಿಗೆ ಭಕ್ತರಿ ಅಪ್ಪಲೇನೆ ಸಾವುಡಿ ಏನ ದೇವ್ರ ರಕ್ಷಣೆ ಮಂತೊಂದುಲ್ಲೇರು ಎನ್ನ ಭೌತಿಕ ಜಗತ್ತಡ್ದು ದೆತ್ತದು ಆರ್ನ ಲೋಕಡ್ ಕೊನೊಂದುಲ್ಲೆ ಅಕ್ಲೆ ಪೋಡಿಗೆ ಆಪುಜಿ ಸಾವು ಪನ್ಪನ ಅಭಕ್ತರಿಗೆ ಮಾತ್ರ ಪೋಡಿಗೆ ಆಪುನೆ ಅಕ್ಲೆ ಭಯಂಕರ ಆಪುಂಡು ಭಯಂಕರ. ಗರುಡ ಪುರಾಣ ಬಾರಿ ಪೊರ್ಲು ವರ್ಣನೆ ಮನ್ಪುಂಡು ಸಾವು ಪನ್ಪುನೊಂಜಿ ಪಾಪಿನಕ್ಲೆಗೆ ಇಂಚ ಪಂಡ ಎತ್ತು ಕಷ್ಟನಕ್ಲ ಅನುಭವಿಸವೇರನ್ ಭಕ್ತರು ಬಾರಿ ಪೊರ್ಲುಡು ಅಕ್ಲೆ ಬೇನೆಲ ಆಪುಜಿ. ಅಂಚ ಸುಕ್ಕಟ್ಟು ಪ್ರಾಣನ ತ್ಯಾಗ ಮಂತು ಪೋಪೆರು ಅಕ್ಲೆ ಒವೇ ತರದ ತೊಂದರೆ ಇಜ್ಜಿ ಇಂಚ ನಮ್ಮ ದೇವರನ ಭಕ್ತರ ಅವಳು ಅಂಚದ ನಮ್ಮ ಶ್ಲೋಕ ನೆಕ್ಸ್ಟ್ 7ನೇ ಶ್ಲೋಕದ ಬಗ್ಗೆ ತೂಕ. ಯತ್ಸೇವಯಾ ಚರಣ ಪದ್ಮ ಪವಿತ್ರ ರೇಣುಂ ಸದ್ಯಕ್ಷಥಾಖಿಲಮಲಂ ಪ್ರತಿಲಬ್ಧಶೀಲಂ ನಾಶ್ರಿವೃಕ್ತಮಪಿ ಮಾ ವಿಜಯಹಸಿ ಯಸ್ಯ ಪ್ರೇಕ್ಷಾಲವರ್ತ ಇತರೆ ನಿಯಮಾನ್ ವಹಂತಿ. ನಾನು 2 ಸರಿ ಶ್ಲೋಕ ಪನ್ಪೆ ಬೊಕ ನಿಖಿಲ್ ಮಾತಿರ್ಲಿ ರಿಪೀಟ್ ಮನ್ಪ್ಲಿ. ಶ್ಲೋಕ ಉಂಡತೆ ಭಾಗವತಮ್ದು ಒಂಜೊಂಜೆ ಶ್ಲೋಕಲ ಆತು ಶ್ರೇಷ್ಠ. ಭಾಗವತ ಅತ್ತು ಪವರ್ಫುಲ್ ಐಕೋಸ್ಕರ ನಮಗೆ ಏನೋಡು ಪಣ ಮ್ಯಾಕ್ಸಿಮಮ್ ತುಲೆ ಮಾತಾಡಲ್ಲ ಅಂಚೀಜಿ ತಪ್ಪು ಆಪುಂಡು ಶ್ಲೋಕ ಪನ್ನ ನಾವು ಮಿಸ್ಟೇಕ್ ಆಪುಂಡು ಎಂಡಲ್ಲ ಅವು ಮಾತಾಡಲ್ಲ ಆಪುಂಡು ಅಂಚದ ನಮ್ಮ ಮ್ಯಾಕ್ಸಿಮಮ್ ನಮ್ಮ ಟ್ರೈ ಮನ್ಪುಡಿಗೆ ಪ್ರಯತ್ನ ನಮ್ಮ ತುಲೆ ಅಂಚ ನಮ್ಮ ಇರ್ಲ ಪಂಡಿತರು ಹತ್ತು ನಮ್ಮ ಎಲ್ಲಿಯೊಪ್ಪನೇ ಸಂಸ್ಕೃತದ ಸ್ಕಾಲರ್ ಹತ್ತು ನಮ್ಮ ಮತ್ತೆ ನಮ್ಮ ಬೊಕ್ಕ ಬತ್ತು ಕಲ್ತನಾಕ್ಲೆ ಅಂಚದ ಕಲ್ತ್ ಲೆಕ್ಕನೆ ಪಂಡ ನಮಕ್ ಗೊತ್ತಾಪುಂಡು ಪ್ರತಿಯೊಂದು ವಿಷಯ ಎಲ್ಲ. ಅಂಚ ನಮ್ಮ ಪ್ರಯತ್ನ ನಮ್ಮ ಮನ್ಪುಡಿಗೆ ಓನೆ ಅಧ್ಯಯನ ಮನ್ಪುನೆಟ್ ಜಪ ಮನ್ಪುನೆಟ್ ಶಾಸ್ತ್ರನ ಓದುನೆಟ್ ಯಾನ್ ಎಡ್ಡೆಡು ಓದೋಡು ಶ್ರದ್ಧೆಡು ಓದೋಡು ಶ್ರದ್ಧೆ ಪಾಂಡ ಪೂರಲ ಸರಿ ಆಪುಂಡು. ಭಗವಂತ ಗೀತಾಡ್ಲ ಪನ್ಪೇರು 4ನೇ ಅಧ್ಯಾಯ ಶ್ರದ್ಧಾವಾನ್ ಲಭತೆ ಜ್ಞಾನಂ. ಶ್ರದ್ಧಾವಂತರಿಗೆ ಜ್ಞಾನ ಬರ್ಪುಂಡು ಆಟೋಮೆಟಿಕ್ ಅದು ದೇವರೇ ಕೊರ್ಪೇರು. ಅಂಚದ ಶ್ಲೋಕ 7 ಎನ್ 2 ಸರಿ ಪನ್ಪೆ ಬೊಕ ನಮ್ಮ ಮಾತೆರ್ಲ ರಿಪೀಟ್ ಮನ್ಪುಗ. ಯತ್ಸೇವಯಾ ಚರಣ ಪದ್ಮ ಪವಿತ್ರ ರೇಣುಂ ಸದ್ಯಕ್ಷತಾಖಿಲಮಲಂ ಪ್ರತಿಲಬ್ಧಶೀಲಂ ನಾಶ್ರಿವೃಕ್ತಮಪಿ ಮಾಂ ವಿಜಹಸಿ ಯಸ್ಯ ಪ್ರೇಕ್ಷಾಲವರ್ತ ಇತರೆ ನಿಯಮಾನ್ ವಹಂತಿ. ಯತ್ಸೇವಯಚ್ಚರಣ ಪದ್ಮ ಪವಿತ್ರ ರೇಣುಂ ಸದ್ಯಕ್ಷಖಿಲ ಮಲಂ ಪ್ರತಿಲಬ್ಧಶೀಲಂ ನಾಶ್ರಿವೃಕ್ತಮಪಿ ಮಾಂ ವಿಜಹಸಿ ಯಸ್ಯ ಪ್ರೇಕ್ಷಾಲವಾರ್ತ ಇತರೆ ನಿಯಮಾನ್ ವಹಂತಿ. ಮಾತಿರ್ಲ ಶ್ಲೋಕ ಪನ್ನೆ. ಹರೇ ಕೃಷ್ಣ. ಯಸ್ಯ ಸೇವಯಾ ಚರಣಪದ್ಮರೇಣುಂ ಹರೇ ಕೃಷ್ಣ. ಯತ್ಸೇವಯಚ್ಚರಣ ಪದ್ಮ ಪವಿತ್ರ ರೇಣುಂ ಸದ್ಯಕ್ಷತಖಿಲಮಲಂ ಪ್ರತಿಲಬ್ಧಶೀಲಂ ನಶ್ರಿವೃಕ್ತಿರಕ್ತಮಪಿ
ಮಪಿ ಮಾಂ ವಿಜಹಸಿ ಯಸ್ಯ ಪ್ರೇಕ್ಷಾಲವರ್ತ ಇತರೆ ನಿಯಮಾನ್ ವಹಂತಿ ಯತ್ ಏರ್ನ ಸೇವಯ ಸೇವೆರ್ದು ಚರಣ ಪಾದ ಪದ್ಮ ಪದ್ಮದ ಪವಿತ್ರ ಪವಿತ್ರವಾಯಿನ ರೇಣುಂ ಪಂಡ ಧೂಳುನು ಸದ್ಯ ಈ ಕೂಡಲೇ ಕ್ಷತ ಒರೆಸಲ್ಪಡ್ನ ಅಖಿಲ ಪೂರ ಮಲಂ ಪಾಪಲೆನು ಪ್ರತಿಲಬ್ಧ ಪಡೆಯಿನ ಶೀಲಂ ಮನೋಧರ್ಮನು ನ ಇಜ್ಜಿ ಶ್ರೀ ಭಾಗ್ಯಲಕ್ಷ್ಮಿ ವಿರಕ್ತಂ ಒವ್ವೇ ಮಮಕಾರ ಇಜ್ಜಂದನಕ್ಲು ಒವ್ವೇ ಮಮಕಾರ ಇಜ್ಜನರ್ ಅಪಿ ಆದಿತ್ ನಲ ಮಂ ಎನನ್ ವಿಜಹತಿ ಬುಡ್ಪೆ ಯಸ್ಯ ಭಾಗ್ಯದೇವತೆ ಪ್ರೇಕ್ಷಲವ ಅರ್ಥ ಅಲ್ಪ ಕೃಪೆನ ಪಡೇರೆ ಇತರೆ ಬಾಕಿದಕ್ಲು ಬ್ರಹ್ಮದೇವನಂಚನೆ ನಿಯಮಾನ್ ಪವಿತ್ರ ವ್ರತಲೇನು ವಹಂತಿ ಆಚರಿಸವರು ಭಗವಂತ ನೆಕ್ಸ್ಟ್ ಪನ್ಪೇರು ಕುಮಾರೇರಿಗೆ ಪನ್ಪೇರು ದಾದಪಣ್ಣ ಭಗವಂತ ದುಂಬು ಪೋದು ಪಂಡೇರಿಗೆ ದುಂಬು ಕೊನೇರು ಯಾನ ಭಕ್ತರ್ನ ಸೇವಕನಾಯನೇರ್ದಾವರ ಎನ್ನ ಪಾದ ಕಮಲು ಎತ್ತು ಪವಿತ್ರವಾದುಂಡು ಪಂಡ ಅವು ಕೂಡಲೇ ಪೂರ ಪಾಪಲೇನು ದೆಕ್ಕದು ಬುಡ್ಪುಂಡು ಎನ್ನ ಭಾಗ್ಯಲಕ್ಷ್ಮಿನೊಟ್ಟಿಗೆ ಓ ಅನುರಕ್ತಿಲ ಇಜ್ಜಿನಲ ಆಲು ಎನನು ತೊರೆಯಂದೆ ಇಪ್ಪುನಂಚಿನ ವ್ಯವಸ್ಥೆನ ಸಾಧಿಸದೆ ಬಾಕಿದಕ್ಲು ಆಲ್ನ ಸೌಂದರ್ಯನ್ ಪುಗರ್ವೇರು ಬೊಕ್ಕ ಆಲ್ನ ಕಿಂಚಿತ್ ಅನುಗ್ರಹನ್ ಸಂಪಾದಿಸರೆಗ್ ಪುಣ್ಯ ವ್ರತಲೇನು ಆಚರಿಸವೆರು ಭಗವಂತ ಏತ್ ಪೊರ್ಲು ಪನ್ಪೆರ್ತುಲೆ ದಾದಪಂಡೇರಿಗೆ ಕುಮಾರೇರಿಗೆ ಯಾನ ಭಕ್ತರ್ನ ಸೇವಕ ಆಯ್ನೆರ್ದು ಎನ್ನ ಪಾದ ಕಮಲಲು ಏತ್ತು ಪವಿತ್ರವಾದುಂಡು ಪಂಡ ಅವು ಕೂಡಲೇ ಪೂರಾ ಪಾಪನ ದೆಕ್ಕದು ಬಿಡ್ಪುಣು ತುಲೆ ದೇವರನ ಚರಣ ನಮ್ಮ ಪೂರ ಪಾಪಲ್ನ ದೆತ್ತು ಬಿಡ್ಪುಣು ಅಂಚ ದೇವರನ ಚರಣ ಮುಟ್ಟೋಡು ಚರಣಗೆ ನಮಸ್ಕಾರ ಅನ್ಪೋಡು ಪನ್ಪನೆ ಅಂಚದ ಭಗವಂತನ ಚರಣ ಎಂಚಿನ ನಾವು ದಿವ್ಯವಾಯಿನ ಅಂಚದ ನಮ್ಮ ಭಜನೆ ಇಡ್ಲಕ್ಕೇನ್ ಬಾ ದಾಸರು ಬಿಡೇನು ಬಿಡೇನು ನಿನ್ನ ಚರಣ ಕಮಲವ ಎನ್ನ ಹೃದಯ ಮಧ್ಯದಲ್ಲಿಟ್ಟು ಅಣುದಿನ ನೆನೆವೆ ವಜ್ರಾಂಕುಶ ಪದುಮ ರೇಖೆಗಳಿಂದ ಉಜ್ವಲಿಸುವ ನಿನ್ನ ಪಾದ ಪದ್ಮವನು ಗರ್ಜಿಸಿ ಭಜಿಸುವೆ ಹಯವದನೆ ನಿನ್ನ ಝರ್ಝರಿ ಇದು ಪೊರ್ಲು ದಾಸರು ಭಜನೆ ಪನ್ಪೇರು ಓಕೆ ನಮ್ಮ ಭಜನೆ ಕೇಂದ್ರ ಇಚ್ಚಿನ ಭಕ್ತರು ಪಣ ಭಗವಂತನ ಚರಣ ದಿವ್ಯವಾಹಿನಿ ಇದೆ ನಮ್ಮ ಅರ್ಥ ಮಂತು ನೋಡು ಅಂಚದೈಕೆ ಭಗವಂತನ ಚರಣದ ಸ್ಪರ್ಶ ಅನ್ಪಡ ಅಂಚ ನಮ್ಮ ದೇವಸ್ಥಾನ ಬತ್ತಂಡ ಶ್ರೀ ಶ್ರೀ ರಾಧಾ ಗೋವಿಂದ ದೇವಸ್ಥಾನ ಬತ್ತಂಡ ಕುಲಾಯಿಡ್ ಚೈತನ್ಯ ಮಹಾಪ್ರಭುನ ಲೋಟಸ್ ಫೀಟ್ ಉಂಡು ಚೈತನ್ಯ ಮಹಾಪ್ರಭುನ ಚರಣ ಅಂಚದ ನಮ್ಮ ಗುರು ಮಹಾರಾಜ ಹಿಸ್ ಗ್ರೇಸ್ ಜಯಪತಕ ಸ್ವಾಮಿ ಗುರು ಮಹಾರಾಜ್ ಅಲ್ಪ ಸ್ಥಾಪನೆ ಮಂದಿರ ಓಕೆ ಗುರು ಮಹಾರಾಜ್ ತುಲೆ ಇಂದು ಭಗವಂತನ ಚರಣ ಕಮಲ ಭಗವಾನ್ ಶ್ರೀಕೃಷ್ಣನ ಪಾದ ಪದ್ಮಲ್ ತುಲೆ ಟೆಂಚಿನ ಚಿಹ್ನೆ ಉಂಡು ದಾಸರಿ ಭಜನೆ ಪಂಪರೆ ಬಿಡೇನು ನಿನ್ನ ಚರಣ ಕಮಲವೇನ ಹೃದಯ ಮಧ್ಯದಲ್ಲಿಟ್ಟು ಭಜಿಸುವೆ ಅಣುದಿನ ಯಾಪ್ಪಲ ಭಗವಂತರ್ನ ಚರಣನಿ ಅನ್ಬುಡ ಏನ್ ಅಂಜದ್ ಭಗವಂತನ ಅಂಜದ್ ಭಕ್ತರಿ ಯಾಪ್ಪಲ ಭಗವಂತನ ಚರಣನುಂಡತೆ ಅವು ಗಟ್ಟಿ ಅಕಲ್ ಪತ್ತೊಂದ್ ಬೇರ್ ಅಂಜದ್ ತುಲೆ ಲಾಸ್ಟ್ ಲೈನ್ ತುಲೆ ಐನೆ ದಾಸರ್ ಬಾರಿ ಪೊರ್ಲು ಪನ್ಪೇರು ವಜ್ರಾಂಕುಶ ಪದುಮ ರೇಖೆಗಳಿಂದ ಪ್ರಜ್ವಲಿಸುವ ನಿನ್ನ ಪಾದ ಪದ್ಮವನು ಘರ್ಜಿಸಿ ಭಜಿಸುವೆ ಹಯವದನೆನೆ ಭವ ಜರ್ಜರ ಬಿಡಿಸುವನೆಂದು ನಂಬಿಹೆ ನಾಗಿ ಅಂಚದ ಭಗವಂತನ ಚರಣ ಕಮಲ ಅಂಚಿನ ದಿವ್ಯವಾಯಿನ ಅಂಚಂದ ಮಾತೆಲ್ಲ ನಮ್ಮ ಭಗವಂತನ ಚರಣದ ಆಶ್ರಯನ್ಗೆ ಎತ್ತು ಅಂಚದ ಪದ್ಮ ಪುರಾಣದ ಬ್ರಹ್ಮಾಜಿ ಪನ್ಪೇರು ಷೋಡಶೈವತ್ತು ಚಿನ್ನಾನಿ ಮಯಾ ದೃಷ್ಟ್ವಾನಿ ತತ್ಪದೇ
ಭಗವಾನ್ ಶ್ರೀಕೃಷ್ಣನ ಪಾದ ಪದ್ಮಲೆಡು ಪದಿನಾಜಿ ಶುಭ ಗುರುತುಲೇನು ಯಾನು ವೈಯಕ್ತಿಕವಾದ ತೂತೇನು ಬ್ರಹ್ಮಾಜಿ ತೂತರಿಗೆ ವೈಯಕ್ತಿಕವಾದ ಅರೆ ತೂತರಿಗೆ ಭಗವಂತನ ಚರಣ ಪದ್ನಾಜಿ ಮಾರ್ಕೊಂಡಿಗೆ ಅಂಜದ್ ಬೊಕ್ಕೊಂಜಿ ಶಾ ನೆಟ್ ಜಾಗೆಡ್ ವರ್ಣನೆ ಮಂದಿರ ಓ ವೈಷ್ಣವ ರೇ ಶ್ರೇಷ್ಠ ಭಗವಾನ್ ಕೃಷ್ಣ ಪರಮಾತ್ಮ ಅರ್ ಸರ್ವೋಚ್ಚ ವ್ಯಕ್ತಿತ್ವ ನೆಟ್ಟು ಉವೇ ಡೌಟ್ ಬೊರ್ಚಿ ಕೃಷ್ಣನ ಸುಮಾರು ಅವತಾರಲೆಡ್ ಪಾದ ಕಮಲದ ಮಿತ್ ರಡ್ಡು ಮೂಜಿ ನಾಲಿಜಿನ ಐನು ಶುಭ ಚಿಹ್ನೆ ಉಪ್ಪುಗೆ ಆಂಡ ಪದಿನಾಜಿ ಚಿಹ್ನೆಲು ಶ್ರೀಕೃಷ್ಣನ ಪಾದ ಕಮಲದ ಮಿತ್ ಮಾತ್ರ ಉಪ್ಪುನೆ ಈ ಪದ್ನಾಜಿ ಗುರುತು ಮುಲ್ಪ ನಮಕ್ ತೋಜು ವಜ್ರಾಂಕುಶ ಪುರ ಈ ನಮಕ್ ಮುಲ್ಪ ತೋಜುನತೆ ಅಂಚಂದು ಪುರ ಭಗವಂತನ ಚರಣ ಕಮಲಡು ಉಪ್ಪುನ ಅಂಚಂದ ಮಾತೆರ್ಲ ನಮ ಚರಣ ಕಮಲದ ಆಶ್ರಯಗೆ ಎತ್ತೋಣ ಅಂಚಂದ ಮುಲ್ಪ ಭಗವಂತ ಪನ್ಪೇರು ಎನ್ನ ಭಕ್ತೇರ್ನ ಸೇವಕ ಆಯ್ನೆಡ್ದಾವರ ಯಾನ ಭಕ್ತೇರ್ನ ಸೇವಕ ಆಯ್ನೆಡ್ದಾವರ ಎನ್ನ ಪಾದ ಕಮಲೋಲಿ ಎತ್ತು ಪವಿತ್ರ ಆದುಂಡು ಪಂಡ ಅವು ಕೂಡಲೇ ಪುರ ಪಾಪಲ್ನ ದಿಕ್ತು ಪಾಂಡಿಗೆ ಎಂಕ್ ಭಾಗ್ಯಲಕ್ಷ್ಮಿನೊಟ್ಟಿಗೆ ಹೂ ಅನುರಕ್ತಿಲ ಇಜ್ಜಿನಲ ತುಲೆ ಯಾರು ಭಗವಂತನ ಮಲ್ಲ ಭಕ್ತಿಯರು ಮುಲ್ಪ ಭಗವಂತ ಪನ್ಪನೆ ಮಧ್ವಾಚಾರ್ಯರು ವರ್ಣನೆ ಮನ್ಪೇರಿದೇನು ದಾಯಪಂಡ ಪಣ ಭಗವಂತಗ ಭಕ್ತಿರಿ ಪಣ ಎತ್ತು ಪ್ರಿಯ ತಿರಿಪಾರೆಗೋಸ್ಕರ ಪಣ ಲಕ್ಷ್ಮಿಲ ಮಲ್ಲ ಭಕ್ತಿರು ದಾಯಪಂಡ ಆರು ಯಪ್ಪಲ ಭಗವಂತನ ಪಾದ ಸೇವೆ ಮಂತೊಂದು ಉಪ್ಪೇರು ಲಕ್ಷ್ಮೀ ಸಹಸ್ರ ಸಟ ಸಂಭ್ರಮ ಸೇವ್ಯಮಾಣಂ ಗೋವಿಂದಮಾದಿ ಪುರುಷಂ ತಮಹಂ ಭಜಾಮಿ ಬ್ರಹ್ಮ ಸಂಹಿತಡ್ಕೆನ್ ಬಾ ಎಂಕ್ ಭಾಗ್ಯಲಕ್ಷ್ಮಿನೊಟ್ಟಿಗೆಲ ಓ ಅನುರಕ್ತಿ ಇಜ್ಜಿಂಡಲ ಆಲಿಯನನು ತೊರೆ ಅಂದೆ ಇಪ್ಪು ನಂಚಿನ ವ್ಯವಸ್ಥೆಲ್ಲ ಸಾಧಿಸದೆ ಬಾಕಿದಕ್ಲ ಆಲ ಸೌಂದರ್ಯನ್ ಪುಗರ್ವೇರು ಬೊಕ್ಕ ಆಲ್ ಕಿಂಚಿತ್ ಅನುಗ್ರಹನ ಸಂಪಾದಿಸರಿಗೋಸ್ಕರ ಪುಣ್ಯ ವ್ರತಲೇನು ಆಚರಿಸವರು ಎತ್ತೋ ಜನ ಲಕ್ಷ್ಮಿನ ಆರಾಧನೆ ಮನ್ಪುನಕ್ಲುಲ್ಲ ಇರತ್ತೆ ನಮ್ಮ ತುಪ್ಪ ಅಂಜಲ್ ಪ್ರಭುಪಾದ ಇದೇನು ಭಾವಾರ್ಥಡು ಬಾರಿ ಪೋಲು ನಮಕ್ ವರ್ಣನೆ ಮನ್ಪೇರು ತುಲೆ ಭಗವಂತ ಬೊಕ್ಕ ಅರ್ನ ಭಕ್ತರ್ನ ನಡುತ್ತ ಸಂಬಂಧ ಉಂಡತೆ ಅವು ದಿವ್ಯ ಸೌಂದರ್ಯ ಯುಕ್ತವಾಯ್ನವು ದಿವ್ಯವಾಯ್ನ ದೇವೇರ್ನ ಬೊಕ್ಕ ಭಗವಂತನ ಭಕ್ತರ್ನ ಸಂಬಂಧ ಭಗವಂತ ಬೊಕ್ಕ ಭಕ್ತರ್ನ ಸಂಬಂಧ ದಿವ್ಯವಾಯ್ನ ಅನ್ಯೋನ್ಯವಾಯ್ನವು ಪಡ ಅವು ಶಾಶ್ವತವಾಯ್ನ ಈ ಸಂಬಂಧ ಕಡಿಯುಚಿ ಪಣ ಭಗವಂತನ ಸಂಬಂಧವು ಆತ್ಮ ಜೋಡಣೆ ಆಗ್ತದೆ ದಯಪಂಡ ಆತ್ಮ ಶಾಶ್ವತ ಅಂಡ ಶರೀರದ ಎತ್ತು ಸಂಬಂಧ ಉಂಡತೆ ನಮ್ಮ ಪುರ ಅವು ಒಂಜತ್ತು ದಿನ ಕಡಿಯುಂಡು ಕಂಡನಿ ಬೊಡೆದಿ ಜೋಕುಲು ಪೊಪ್ಪ ಅಮ್ಮ ಅಜ್ಜ ಅಜ್ಜಿ ಮಾಮು ಮಾಮಿ ಪೂರ ಮೃತ್ಯು ಫಿನಿಶ್ ಗರುಡ ಪುರಾಣ ನಮ್ಮ ಕೇಂದ್ರ ಪೂರ ಫಿನಿಶ್ ಆಪ್ ಶರೀರದ ಸಂಬಂಧ ದೇಹ ತ್ಯಾಗ ಅಂತೇಳಿ ಪೂರ ಮುಗಿಂದು ಪೋಣ್ ಬೊಕ್ಕ ಇಜ್ಜಿ ದೇವರನ ಸಂಬಂಧ ಅಂಚದವು ದಿವ್ಯವಾಯ್ನವು ಶಾಶ್ವತವಾಯ್ನ ಅಂಚದ ತಾನು ಭಗವಂತನ ಭಕ್ತನಾಗಿರುವುದರಿಂದಲೇ ನಮ್ಮ ದೇವೇರ್ನ ಭಕ್ತೇರ ಆಪ್ಪುನೇರ್ದೆ ಪೂರಾ ಸದ್ಗುಣಲು ಉಚ್ಚ ಮಟ್ಟಡುಂಡು ಪಂಡದ ಭಕ್ತೆ ಭಾವಿಸವನಂಚೆನೆ ಭಗವಂತಲ ತನ್ನ ಸೇವಕರ್ನ ಬಗ್ಗೆ ಅರೆಗುಪ್ಪುನ ಅಪರ್ಣ ಭಾವನೆ ಅರ್ನ ದಿವ್ಯ ಮಹಿಮೆದ ಹೆಚ್ಚಲಗ ಕಾರಣ ಪಣದು ಭಾವಿಸವರಿಗೆ ತುಲೆ ನಮ್ಮ ತುಲೆ ಭಕ್ತಿ ಪ್ರಾಮಾಣಿಕವಾದ ತುಲೆ ಪ್ರಾಮಾಣಿಕವಾದ ಭಕ್ತನ ಪೂರ ಎಡ್ಡೆ ಗುಣ ಬರ್ಪಣಿಗೆ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಮಾತ ಬೋಪುಂಡು ರಜೋಗುಣ ತಮೋಗುಣ ಪೂರ ಡೌನ್ ಆಪುಂಡು ಪೂರ ಪೋಪುಂಡು ದೇವರ ದಿಪ್ಪೇರು ಪಂತೇರು ಭಾಗವತಡ್ಲ 14ನೇ ಶ್ಲೋಕ ಸತ್ಯನಿಷ್ಠರಾಯಣ ಭಕ್ತರಿಗೆ ಯಾನು ಉಪಕಾರಿ ಸತ್ಯನಿಷ್ಠರ ಅದು ಪೇರು ಅಕ್ಲೆಗೆ ಪೂರಲ ಭಗವಂತ ಕೊರ್ಪೆ ಅಂದ್ರೆ ಭಕ್ತಿಡು ನಮಕ್ ಪ್ರಾಮಾಣಿಕತೆ ಪನ್ಪುನ ಮಸ್ತ್ ಇಂಪಾರ್ಟೆಂಟ್ ಅಂಚದ ಐನು ಮುಲ್ಪ ಪನ್ಪೇರು ಪಡ ಭಕ್ತರು ಪಂಡ ಏತ್ ಇಷ್ಟ ಅಂಚೆನೆ ಭಗವಂತಲ ಅರ್ನ ಭಕ್ತರಿಗೆ ಸೇವೆ ಸಲ್ಲಿಸರೆ ಯಾಪ್ಪಲ ಕಾತರರಾದು ಪೇರು ದೇವರ್ಲ ಅಂಚೆನೆ ಅರ್ನ ಭಕ್ತರಿಗೆ ಎಂಚೆ ಅನ್ನ ಸೇವೆ ಮನ್ಪಡ್ತಲ್ಲ ಅರ್ಜುನನ ಸೇವೆ ಮನ್ಪರೆ ರಥತ ಸಾರಥಿ ಅದು ಬತ್ತೇರು ಸುಧಾಮನ ಸೇವೆ ಎಂಚ ಮನ್ಪೇರು ಅರೇನು ಪಾರೊಂದು ಬತ್ತದ ಅರೇನು ಮಂಚಾಡು ಕುಲ್ಲಾದೆ ಕಾರು ದೆಕ್ಕದು ತುಲ್ಲೆ ಭಗವಂತ ಪಣ ಶಾಸ್ತ್ರ ಪಂತೇರು
ಭಗವಂತ ಭಕ್ತರ್ನೊಟ್ಟಿಗೆ ಆರ್ ಭಗವಂತ ಅಂದೇ ಮರತ್ತು ಬಿಡ್ಪೇರಿಗೆ ಪಡ ಭಕ್ತರ್ನ ಭಗವಂತನ ಸಂಬಂಧ ಅಂಚೆಗೆ ಭಗವಂತ ಭಕ್ತರ್ನೊಟ್ಟಿಗೆ ಆರು ಭಗವಂತ ಪನ್ಪುನೆಲ್ಲ ಮರತ್ತು ಬಿಡ್ತಾರೆ. ಒಂಜಿ ಶಾಸ್ತ್ರ ಒಂಜಿ ಲೈನ್ ಉಂಡು ರಡ್ಡು ಭಗವಂತ ಮರತ್ತು ಬಿಡ್ಪೇರಿಗೆ ಆರು ಭಗವಂತ ಪಂಡಿತು ಬೊಕ್ಕ ಭಗವಂತ ಆರು ಯಾಪಲ ಮರಪುಜರಿಗೆ ಆರು ಭಗವಂತ ಅಂದು ಈ ಸ್ಟೇಟ್ಮೆಂಟ್ನು ತುಲೆ ಅರ್ಥ ಮಂದ ಆಚಾರ್ಯರು ಎಕ್ಸ್ಪ್ಲೈನ್ ಮನ್ಪೇರು ಭಗವಂತ ಭಕ್ತರನೊಟ್ಟಿಗೆ ಮರತ್ತು ಬಿಡ್ಪೇರಿಗೆ ಆರು ಭಗವಂತ ಅಂದ್ ಈರು ಭಕ್ತರ ಅತ್ತ ಅಕಲನೊಟ್ಟಿಗೆ ಯಾಪಲ ದೇವರ ಮರಪುಜರು ಆರು ಭಗವಂತ ಪಂಡು ಅಂದ್ರೆ ಭಕ್ತರ್ನ ಭಗವಂತನ ಸಂಬಂಧ ಅಂಚದ ಅಂಚೆನೆ ಭಗವಂತಲ ಅರ್ನ ಭಕ್ತರೆಗ್ ಸೇವೆ ಸಲ್ಲಿಸರೆ ಯಾಪ್ಪಲ ಕಾತರರಾದುಪ್ಪೆರ್ ತನ್ನ ಪಾದ ಕಮಲದ ಧೂಳುದ ಒಂಜಿ ಕಣನ್ ಧರಿಸೈನ ಏರೆ ಆವಡಿಗೆ ಪಣ ದೇವೇರ್ನ ಪಾದ ಕಮಲದ ಧೂಳುನು ಒಂಜಿ ಚೂರನಾಡಲೇರು ಧರಿಸೈರೆ ಆವಡಿಗೆ ವರಕ್ ಮಹಾಪುರುಷ ನಾ ನಿಸುನ ಮಹಿಮೆ ಆಯಡ ಉಪ್ಪು ನಾಂಡಲ ಈ ಮಹಿಮೆ ತನಗ ತನ್ನ ಭಕ್ತರ್ನ ಮಿತ್ತು ವಾತ್ಸಲ್ಯಡ್ ಉಂಡಾಪುನವು ಪನ್ಪುನೇನು ಮುಲ್ಪ ಒತ್ತೊನೊಂದುಲ್ಲೇರು ಪಡ ಭಕ್ತರ ಪಂಡೆ ಏತ್ತು ಪ್ರೀತಿ ಭಗವಂತ ಅಂಚದ ಈ ವಾತ್ಸಲ್ಯದ ಕಾರಣರ್ದೇ ಭಾಗ್ಯಲಕ್ಷ್ಮಿ ಯಾರೇನು ತೊರೆಯುಜರು ಭಾಗ್ಯಲಕ್ಷ್ಮಿ ಭಗವಂತನೇ ಆಪಲ ಬುಡ್ದು ಬೋಪುಜರು ದಯಪಂಡ ಅರ್ನ ಚರಣದ ಸೇವೆ ಮಂತೊಂದು ಉಪ್ಪರು ಅಂಚದ ಬೊಕ್ಕ 6 ವರ್ತಿ ಮಾತ್ರ ಹತ್ತು ಸಾವಿರ ಭಾಗ್ಯಲಕ್ಷ್ಮಿಯರು ಆರ್ನ ಸೇವೆಡ್ ತೊಡಗುದು ಉಪ್ಪೇರು ಹಾಗೆ ಬ್ರಹ್ಮಾಜಿ ಬ್ರಹ್ಮ ಸಂಹಿತೆ ಪನ್ಪನೆ ಲಕ್ಷ್ಮೀ ಸಹಸ್ರ ಸತ ಸಂಭ್ರಮ ಸೇವ್ಯಮಾನೋ ಸಹಸ್ರ ಲಕ್ಷ್ಮಿ ಭಗವಂತನ ಚರಣ ಕಮಲ ಸೇವೆ ಮನ್ಪರಿಗೆ ಐಕ ಜಗತ್ತಡು ಲಕ್ಷ್ಮಿನ ಕಿಂಚಿತ್ ಕೃಪೆನ್ ಪಡೆಯರೆಗೋಸ್ಕರ ಜನಕ್ಲು ಸುಮಾರು ಕಠಿಣ ವ್ರತಲೇನು ಮತ್ತೆ ಇಂಚಿಂಚಿನ ವ್ರತ ಮಂತೊಂದುಲ್ಲೇರು ವರಲಕ್ಷ್ಮಿ ಅವಲ ಕೆಲವು ಪೂಜೆ ನಡುಪುನು ಅಂಚದ ಕಠಿಣ ವ್ರತ ಬೊಕ್ಕ ತಪಸ್ಸುಲೇನ ಆಚರಿಸವೇರು ತನ್ನ ಭಕ್ತರಿಗೆ ಒದಗುನ ಉವೇ ಅನುಕೂಲನ ಭಗವಂತ ಅನಾನುಕೂಲನ್ ತುಲೆ ಆರ್ನ ಭಕ್ತರಿಗೆ ಒದಗುನ ಉವೇ ಅನಾನುಕೂಲನ ಭಗವಂತ ಸಹಿಸಾಯರು ಅಂಚಾಯ ನಿರ್ದವರ ಭಕ್ತ ವತ್ಸಲ ಪಂಡದ ಪ್ರಸಿದ್ಧ ಆತರು ಭಕ್ತ ವತ್ಸಲ ಭಾಗವತಡ್ ಒಂಜಿ ಶ್ಲೋಕೊಂಡು ಸೂತ ಗೋಸ್ವಾಮಿ ಭಾರಿ ಪೊರ್ಲು ಪನ್ಪೆರು ತುಲೆ ಏತನೇ ಅಧ್ಯಾಯ ಪಂಡ ನಮ್ಮ ಇತ್ತೆ ಮುರನಿ ಒಂಜಿ ಕ್ಲಾಸ್ ತುಯ ಪಂಡ ದೈವತ್ವ ಬೊಕ್ಕ ದೈವಿ ಸೇವೆ ಅಲ್ಪ ಸೂತ ಗೋಸ್ವಾಮಿ ಒಂಜಿ ಶ್ಲೋಕಡ್ ಭಾರಿ ಪೊರ್ಲುಡು ಪಂಡ ಭಗವಂತನ ಆಶ್ರಯ ಗೆತ್ತು ನೋಡು ನಮಕ್ ಮಾತೆರೆಗ್ಲಾರು ತೆರಿಪಾವೆ ಅಂಚತ್ ಪ್ರತಿ ಒಂಜಿ ವ್ಯಕ್ತಿಲ ಪಂಡ ಏರು ತಾನೆ ತುಲೆ ಮುಲ್ಪ ಪನ್ಪೇರ್ 14 ಶ್ಲೋಕ ಭಾರಿ ಪೊರ್ಲುದ ಶ್ಲೋಕ ನಮ್ಮ ಮಾತೆರ್ಲ ಅರ್ಥ ಮಂತು ಇತ್ತೆಡ್ಡೆ ಶ್ಲೋಕ ತುಲೆ ಸೂತ ಗೋಸ್ವಾಮಿ ಶೌನಕಾದಿರಿಷ್ಣಕ್ಲೆ ಪನ್ಪನೆ ತಸ್ಮಾದೇಕೇನ ಮನಸ ಭಗವಾನ್ ಸಾತ್ವತಾಂ ಪತಿ ಶ್ರೋತವ್ಯ ಕೀರ್ತಿತವ್ಯಶ್ಚ ಧ್ಯೇಯ ಪೂಜಶ್ಚ ನಿತ್ಯದ ತಸ್ಮಾತ್ ಏಕೇನ ಮನಸ ಸೂತ ಗೋಸ್ವಾಮಿ ಪನ್ಪೇರ್ ಅಂಚಾಯಿನೆಡ್ದಾವರ ಭಕ್ತ ರಕ್ಷಕೆ ಆಯನ ದೇವೋತ್ತಮ ಪರಮ ಪುರುಷನ ಬಗ್ಗೆ ಏಕಾಗ್ರ ಚಿತ್ತದ ತುಲೆ ನಮ್ಮ ಎತ್ತು ಶ್ರದ್ಧೆಡಾರ್ನ ಬಗ್ಗೆ ಕೇ ನೋಡನ್ ಪನೊಂದುಲ್ಲೆ ಸೂತ ಗೋಸ್ವಾಮಿ ಭಾಗವತಡ್ ಪನ್ಪುನೆ ಒಂಜಿನೇ ಸ್ಕಂದ 2ನೇ ಅಧ್ಯಾಯ 14ನೇ ಶ್ಲೋಕ ಭಾರಿ ಪೊರ್ಲುದ ಪಾತೆರ ಅಂಚಾಯಿನೆಡ್ದಾವರ ತಸ್ಮಾದ್ ಪಂಡ ಅಂಚಾಯಿನೆಡ್ದಾವ ಏಕೇನ ಪಣ ಒಂಜೆ ಮನಸ ಮನಸರ್ದ ಭಗವಾನ್ ಭಗವಂತ ಏರ ಸಾತ್ವತಾಂಪತಿ ಸಾತ್ವತಾಂ ಪಂಡ ಭಕ್ತೇರ ಪತಿ ಪಂಡ ರಕ್ಷಣೆ ಮನ್ಪುನಾರು ಭಗವಂತಗ ಸಾತ್ವತಾಂಪತಿ ಪಂಡ ಭಕ್ತ ರಕ್ಷಕರಾರು ಭಗವಂತ ಭಕ್ತರೆ ನ್ಯಾಪ್ಪಲ ಬುರ್ದು ಪಾಡುಜೇರು ಭಕ್ತರೆ ನ್ಯಾಪ್ಪಲ ರಕ್ಷಣೆ ಮನ್ಪೇರು ಅಂಚಾಯಿನೆರ್ದಾವರ ಸೂತ ಗೋಸ್ವಾಮಿ ಪನ್ನೊಂದುಲೇರು ಭಕ್ತ ರಕ್ಷಕೆ ಆಯನ ಆ ದೇವೋತ್ತಮ ಪರಮ ಪುರುಷನ ಬಗ್ಗೆ ಏಕಾಗ್ರ ಚಿತ್ತರ್ದು ಯಾಪ್ಪಲ ಶ್ರವಣ ಮನ್ಪೊಡಿಗೆ ಅಮಾಸೆ ಗೊರ ಪುಣ್ಣಮೆ ಗೊರ ಅತ್ತು ಯಾಪ್ಪಲ ನಮಕೇನೊಂದು ಪುಡಿ ಎತ್ತು ದೇವರನ ಬಗ್ಗೆ ಕೇನ್ವಾ ದೇವರನ ನಾಮ ಜಪ ಮನ್ಪ ಶಾಸ್ತ್ರನ ಅಧ್ಯಯನ ಮನ್ಪ ಅತ್ತು ಎಡ್ಡೆ ಸ್ತೋತ್ರ ಮನ್ಪೊಡುದ್ಲ ಪನ್ಪೇರು ಸ್ತೋತ್ರವೇ ಶ್ಲೋಕಡ್ ಮಾತ್ರ ಸ್ತೋತ್ರ ಒಪ್ಪುಂಡು ಸ್ಮರಣೆ ಮನ್ಪೊಡಿಗೆ ಪೂಜೆ ಮನ್ಪೊಡಿಗೆ
ಶ್ರೋತವ್ಯ ಕೀರ್ತಿತವ್ಯ ಚ ಧ್ಯೇಯ ಪೂಜ್ಯಶ್ಚ ನಿತ್ಯದ. ತುಲೆ ಶ್ರೋತವ್ಯ ಪಂಡ ದೇವರನ ಬಗ್ಗೆ ಕೇಳೋಡು, ಕೀರ್ತಿತವ್ಯಶ್ಚ ಪಂಡ ಅರೆನ್ ಸ್ತುತಿ ಮನ್ಪೊಡು. ಈ ಶ್ಲೋಕದ ಮೂಲಕ ನಮ್ಮ ಪ್ರಾರ್ಥನೆ ಸ್ತುತಿ ಮತ್ತು ಮನ್ಪ. ಧ್ಯೇಯ ಪಂಡ ಅರ್ನ ಧ್ಯಾನ ಮನ್ಪೊಡು, ಅರ್ನ ಚಿಂತನೆ ಮನ್ಪೊಡು. ಪೂಜ್ಯ ಪಂಡ ಅರ್ನ ಪೂಜೆ ಮನ್ಪೊಡು. ಯಾಪ ನಿತ್ಯದ, ನಿತ್ಯದ ಪಂಡ ಯಾಪ್ಪಲಗೆ ಅಮಾಸ್ಯೆಗೌರ ಪುನ್ನಮೆಗೌರ ಪಂತಿಜರಿ ಯಾಪ್ಪಲ ನಮ್ಮ ಮನ್ಪೊಡು ಸೂತ ಗೋಸ್ವಾಮಿ ಭಾಗವತ ಬಾರಿ ಪೊರ್ಲು ನಮಕ್ ತಿರಿಪಾರ ಅಂಚದ್ ನಮ್ಮ ಇತ್ತೆ ಎನ್ಮನೆ ಶ್ಲೋಕ ತೂಕ ನೆಟ್ ದಾದ ಪಂಪೇರು. ನಾಹಂ ತಥಾದ್ಮಿ ಯಜಮಾನಃ ವಿವೃತಾನೆ ಶ್ಚೋತದ್ ಘೃತಾ ಪ್ಲುತಮಧನ್ ಹುತಾ ಭೂ ಉನ್ಮುಖೇನ ಯದ್ಬ್ರಾಹ್ಮಣಸ್ಯ ಮುಖತಶ್ಚರತೋನುಘಾಸಂ ತುಷ್ಟ್ಯಸ್ಯ ಮಯ್ಯವಹಿತೆ ನಿರ್ಜ ಕರ್ಮ ಪಾಕೆ. ಅಂಚದೆ ರಡ್ಡು ಸರಿ ಶ್ಲೋಕ ಪನ್ಪೆ ಬೊಕನ ಮಾತೆರ್ಲೆ ಈ ಶ್ಲೋಕನ ರಿಸೈಟ್ ಮನ್ಪಂಜತ್ತುಲೆ ಭಾಗವತ ಈ ಒಂಜಿ ಶ್ಲೋಕ ಪಂಡಲ ನಮ್ಮ ದೇವರ ಸ್ತುತಿ ಸ್ತೋತ್ರ ಮಂತಲೆ ಕಾಪು. ಸ್ತೋತ್ರ ಭಾಗವತ ಪಂಡ ಅತ್ತು ಪವಿತ್ರವಾಯಿನ ಗ್ರಂಥ ನಮ್ಮ ತುಯ್ಯ ಕೊಡೆಲ ಗರುಡ ಪುರಾಣ ಪನ್ಪುಣ ಹೈಯೆಸ್ಟ್ ಆಫ್ ಆಲ್ ಪುರಾಣಸ್. ಪುರಾಣ ಹೈಯೆಸ್ಟ್ಗೆ ಹೈ ಲೆವೆಲ್ದ ಪುರಾಣ ಪಂಡ ಭಾಗವತಂ. ಅಂಚನೆತ್ತ ಆಶ್ರಯನ ಮಾತೆಲ್ಲ ಗೆತ್ತೊನೊಡಿಗೆ ಕಲಿಯುಗಡ್ ನಮಕ್ ಮನಸ್ಸು ಶುದ್ಧಿ ಮನ್ಪೊಡು ಏರೆಗೊಂಡುತ್ತಲೇ ಒಂಜಿ ಭಾಗವತ ಐತ ಆಶ್ರಯ ಗೆತ್ತೊಂಡು ಐನ ಶ್ರವಣ ಮನ್ಪೊಡು, ಅಧ್ಯಯನ ಮನ್ಪೊಡು, ಐತ ಶ್ಲೋಕ ಪನೋಡು. ಬೊಕ್ಕ ಹರಿನಾಮ ಸ್ಮರಣೆ, ಓಕೆ, ದೇವರನ ನಾಮ ಜಪ ಮನ್ಪೊಡು. ಎರಡ್ಡೆಗೆ ಪದ್ಮಪುರಾಣ ಪಂತೇರು ಕಲಿಯುಗಡ ಮನಸ್ಸು ಶುದ್ಧಿ ಅವಣಿ ಭಾಗವತ ಬೊಕೊಂಜಿ ದೇವರ ನಾಮ ಸ್ಮರಣೆ ಇಟ್ಟು ಐ ಶುದ್ಧ ಪೆ ಪಣ ಕಲಿತ ಏ ಕಲ್ಮಶ ಇಂಚಿನ ಪುರ ಪೋಪುಂಡು. ಪಣ ಅಕ್ಲೆಗೆ ಇಜಿನ ಪಣ ಕಲಿಯುಗಡ ಪುರ ಆಸುರಿ ಸ್ವಭಾವದ ಅಕ್ಲಿಗೆ ಜೀವಶ್ಚ ಅಸುರತಾಂಗತ ಆಸುರಿ ಅಕ್ಲು ದುಃಖಗ ಅಕ್ಲು ಬೂರ್ರೆ ಕಾರಣ ಅಕಳ ಪೂರ ಆಸುರಿ ಗುಣ ಉಂಡು. ಈ ಆಸುರಿ ಗುಣ ಪೋಡು ನಮಕ್ ಅಂಚದ್ ಭಗವಂತ ಗೀತಾಡ್ಲ ಪನ್ಪೇರು. ಅಂಚದ ಆಸುರಿ ಗುಣ ಬಂಧನ ಕಾರಣ ಆಪುಂಡು, ದೈವಿ ಗುಣ ಮುಕ್ತಿಗೆ ಕಾರಣ ಆಪುಂಡು. ಅಂಚ ನಮ್ಮ ಆಸುರಿ ಗುಣ ಬಿಡುಗಡೆ ಆವಡು ಐಕೋಸ್ಕರ ದಾದ ಮನ್ಪೊಡು ನಮ್ಮ ಭಗವಂತ ಗೀತಾಡ್ ಪನ್ಪೇರು 4 ಶ್ಲೋಕಡು 14ನೇ ಅಧ್ಯಾಯ ದೈವಾಸುರ ಸಂಪದ ವಿಭಾಗ ಯೋಗ 21, 22, 23, 24 ಶ್ಲೋಕ ತುಲೆ ಅಟ್ ಪನ್ಪುನೆ ಆಸುರಿ ಗುಣನ್ ಬಿಡೋಡು. ಕಾಮ ಕ್ರೋಧ ಲೋಭ ಇದನ್ನು ಬುದ್ಧಿವಂತ ವ್ಯಕ್ತಿ ಬಿಡೋರಿಗೆ ಅವು ನರಕದ ಬಾಕಲು, ಅವು ಆತ್ಮದ ಅವನತಿ ಕಾರಣ ಆಪುಂಡು. ಅಂಚದ ಈ ಮೂಜೆನ ಬುಡ್ನ ಇದಾದ ಮನ್ಪೆಗೆ ಆತ್ಮ ಸಾಕ್ಷಾತ್ಕಾರ ಅನುಗುಣವಾಯಿನ ಕರ್ಮನ್ ಮನ್ಪೆಗೆ ಕ್ರಮೇಣ ಮಿತ್ತು ಬರ್ಪೆಗೆ. ಅಂಚದೇರ ಶಾಸ್ತ್ರನ್ ಬುಡ್ಪೇರು. ಅಂಚದ ಭಗವಂತ ಪನ್ಪೇರು ಏರು ಶಾಸ್ತ್ರದ ಶ್ರದ್ಧೆ ದೀಪುಜರ ಅಕ್ಲೆಗ್ ನಾ ಸುಖ ತಿಕ್ಕುಂಡ, ನಾ ಪರಿಪೂರ್ಣತೆ ತಿಕ್ಕುಂಡ, ನಾ ಪರಮಗತಿ ತಿಕ್ಕುಂಡ ನಸ ಸುಖಂ ಪಂಡ ಓಲ ಅಕ್ಲಿಗೆ ದಾಲ ತಿಕ್ಕುಜಿನ್ ಭಗವಂತ ಪನ್ಪೇರು. ಅಂಚೆ ನೆರ್ದವರ ನಮ್ಮ ದಾದ ಮನ್ಪೋಡು ಭಗವಂತ ಪನ್ಪೇರು ತಸ್ಮಾ ಶಾಸ್ತ್ರಂ ಪ್ರಮಾಣಂತೆ ಶಾಸ್ತ್ರನ ಪ್ರಮಾಣವಾದ ಗೆತ್ತೊಂಡಿ. ಅಂಚ ನಮ್ಮ ಕ್ರಮೇಣ ಪಂಡ ಶಾಸ್ತ್ರದ ನಮಗೆ ಗೊತ್ತಾಗ್ಬಿಡು ಓ ಸರಿ ಓ ತಪ್ಪು ನಮ್ಮ ರಾಂಗ್ ಇಡ್ಪೋಂದಿಲ್ಲ ಸರಿ ಸಾದಿಡ್ಪೋಂದಿಲ್ಲ ನಾನು ಅದಕ್ಕೋಸ್ಕರ ಶಾಸ್ತ್ರನ ಪ್ರಮಾಣವಾದ ಗೆತ್ತೊಂದು ನಮ್ಮ ಜೀವನದ ಸರಿಯಾಯಿನ ಸಾದಿಡು ನಮ್ಮ ದುಂಬುಪೋಡು. ಅಂಚದ ಕಲಿಯುಗಡ ಬಾರಿ ಬಂಗ ದಾಯಪಂಡ ಎಷ್ಟು ಜನ ಗುಂಡಿಗೆ ಬೂರ್ನಕ್ಲಿ ಕಲಿಯುಗಡ ಐಕ್ಯತೆ ಶಾಸ್ತ್ರ ಪನ್ಪುನೆ ದಕ್ಷಿಣದ ಬಾಕಲ್ದ ಜನ ಭಯಂಕರಗೆ ಪಡ ಕ್ಯೂ ಉಂಡಿಗೆ ಬಾಕಿ ಮೂಜಿ ಬಾಕಲ್ ಜನನೇ ಇದ್ದಿಗೆ ಯಮಲೋಕಾಗ ನಮ್ಮ ಕೊಡೆ ತುಯ್ಯತೆ ಕೊಡೆ ಬಯ್ಯದ ಕ್ಲಾಸ್ಡು ಯಮಲೋಕಾಗ ಏತ್ ಪೂರ್ವ ಪಶ್ಚಿಮ ಉತ್ತರ ದಕ್ಷಿಣ ಅಂಡ ಕಲಿಯುಗಡ್ ಲೈನ್ ಉಪ್ಪುನ್ನೇ ದಕ್ಷಿಣ ದಿಕ್ಕಡು ಬಾಕಿ ದಿಕ್ಕಡು ಜನನೇ ಇದ್ದು ಪೂರ ಖಾಲಿ ಉಂಟು. ಅಂಚದು ಅದಕ್ಕೋಸ್ಕರ ಆಚೆ ಕಲಿಯುಗಡ್ ಜಾಸ್ತಿ ಜನ ಗುಂಡಿಗೆ ಬೂರ್ನ ಹಾಕ್ಲು ಪಂಡ ನೆಟ್ ನಮಗೆ ಗೊತ್ತಾಗ್ನ ಅಕ್ಲೆ ಬತ್ತಲ ಹೆಚ್ಚಿನಕ್ಲೆ ಪತನಾಯ್ನಕ್ಲೆ ಅಂಚ ನಮ್ಮ ಅರ್ಥ ಮಂತ್ರ ಅಂಚ ನಮ್ಮ ಸರಿ ಸಾದಿಟ್ಪೋಂಡ ಅದೇ ಪರಂಪರೆ ನೆಟ್ಟು ಇದನ್ನು ಪೂರ ಇಡ್ಡೆ ನಮ್ಮ ಅರ್ಥ ಅಂದ್ರೆ ಖಂಡಿತ ದೇವರನ್ನ ಧಾಮೋಪ ಡೌಟೇ ಮನ್ಪೆರೆ ಇಜ್ಜೆ ನಮ್ಮ ಸ್ಪಷ್ಟ ನಮಗೆ ಗೊತ್ತಾವ ಭಾಗವತ ಭಗವದ್ಗೀತಾ ಬಾರಿ ಪುಲ್ಲು ನಮ್ಗೆ ತೆರಿಪೌಂಡು ಅಂಚ ನಮ್ಮ ಈ ಶ್ಲೋಕನ್ ತೂಕ ಇನ್ನೆತ ಒಂಜೆಟ್
ಅಂಚ ಬಾಕಿದ ಎಲ್ಲ ಈ ಒಂಜಿ ಶ್ಲೋಕ ಕಂಪ್ಲೀಟ್ ಮನ್ಪುಗ ಅಂಚದ ನ ಅಹಂ ತದಾದ್ಮಿ ಯಜಮಾನ ಹವಿವಿತಾನೆ ಶ್ಚೋತತ್ ಘೃತಾ ಪ್ಲುತಂ ಅಧನ್ ಹುತ ಹುತಬುಖೇನ ಹುತಭುಕ್ ಮುಖೇನ ಯತ್ ಬ್ರಾಹ್ಮಣಸ್ಯ ಮುಖತಾ ಚರತ ಅನುಘಾಸಂ ತುಷ್ಟಸ್ಯ ಮೈ ಅವಹಿತೆ ನಿಜ ಕರ್ಮ ಪಾಕೆ. ನಾನೋರ ಶ್ಲೋಕ ಪಂಪವೆ ಮಾತೆರ್ಲ ಕೇಳ್ನೆ ಬೊಕ ಮಾತೆರ್ಲ ರಿಸೈಟ್ ಮನ್ಪ್ಲೆ ಬೊಕ ಮಾತೆರ್ಲ ತುಲು ಏರೆಗ್ ಇಂಚ ಡೈರೆಕ್ಟ್ ಶ್ಲೋಕ ಓದೆರೆ ಬಂಗ ಆಪುಣೆ ಅನ್ ಮೊರನೆ ಪಂಡಿತ್ತೆ ಇಂಚಾಲ ಓದ್ಲೆ ನಾ ಅಹಂ ತತಾದ್ಮಿ ಯಜಮಾನ ಹವಿ ವಿತಾನೆ ನು ಈಸಿ ಆಪುಣವೆ ಎಂದು ಪ್ರಭುಪಾದ್ ನಮಕ್ ಇಂಚ ದಾಯ ಕೊಡ್ತಾನೆ ಪಂಡ ಪ್ರಭುಪಾದ್ ಗೊತ್ತು ಕಲಿಯುಗದಕ್ಕೆ ಮೆಕ್ಲೆಗೆ ಸಂಸ್ಕಾರ ಒಂದು ಸಂಸ್ಕೃತ ಉಚ್ಚಾರಣೆ ಅವು ಮತ್ತು ಆತು ಸುಲಭ ಇಜ್ಜಿ ಐಕ್ ಪಂಡ ಒಂದು ವ್ಯಾಕರಣ ಛಂದಸ್ಸು ನಿರುಕ್ತ ಅನ್ನು ಮತ್ತು ಕಲ್ತಿತ್ತನಕ್ಲೆ ಇದನ್ನು ಪೂರ್ಲು ಉಚ್ಚಾರಣೆ ಮನ್ಪರೆ ಆಪಣಂಚ ನಮಕ್ ಮತ್ತ ನಮಕ್ಕೋಸ್ಕರ ತುಲೆ ಪ್ರಭುಪಾದ ಅಂಚಿನ ಒಂಜಿ ಸಂಸ್ಥೆ ಸ್ಟಾರ್ಟ್ ಮಂತಾರೆ ಅಂಚದ ಇಸ್ಕಾನ್ ಸಂಸ್ಥೆ ಅಂಚ ತುಲೆ ನೆಟ್ಟಿ ಎಂಚಿನಕ್ಲ ಭಕ್ತಿ ಮನ್ಪೊಲಿ ಪಂಡ ಅಂಚಿನ ಒಂಜಿ ತುಲೆ ನಮ್ಮ ಮಸ್ತ್ ಭಾಗ್ಯವಂತಿರ್ಪನು ಅಂಚಿನ ಒಂಜಿ ಸಂಸ್ಥೆ ನಮ್ಮ ಕನೆಕ್ಟ್ ಆದುಲ್ಲ ಮಸ್ತ್ ಭಾಗ್ಯವಂತರು ಪಂಡ ಪ್ರಭುಪಾದ ಇತ್ತು ನಮಕ್ ನೆನ್ ಕೊಡ್ತೇವೆ ಜೊತೆ ಮೈನ್ ಬೋರ್ಡ್ ರಡ್ ಗ್ರಂಥನ್ ಕೊಡ್ತೇವೆ ಅವು ಮಸ್ತ್ ಇಂಪಾರ್ಟೆಂಟ್ ಭಗವದ್ಗೀತೆ ಬೊಕ್ಕ ಭಾಗವತ ನೇತ ಆಶ್ರಯಗೆತ್ತು ನಮಕ್ ಪೂರ ಶಾಸ್ತ್ರದ ಜ್ಞಾನ ಬರ್ಪು ನಮ್ಮ ಜೀವನದ ಅಂತೇಳಿ ಭಗವಂತನ ಧಾಮ ಪೋಪ ಅಂಚದ ನಾನವರ ಶ್ಲೋಕ ಪನ್ಪೆ ಬೊಕ್ಕ ಮಾತೆರ್ಲ ಈ ಶ್ಲೋಕನ್ ಪನ್ಲೆ ನ ಅಹಂ ತತಾದ್ಮಿ ಯಜಮಾನ ಹವಿವಿತಾನೆ ಶ್ಚೋತದ್ ಘೃತಾ ಪ್ಲುತಂ ಅಧನ್ ಹುತ ಭುಕ್ ಮುಖೇನ ಯತ್ ಬ್ರಾಹ್ಮಣಸ್ಯ ಮುಖತಾ ಚರತನು ಘಾಸಂ ತುಷ್ಟಸ್ಯ ಮೈ ಅವಿಹಿತೆ ನಿಜ ಕರ್ಮ ಪಾಕೆ. ಮಾತೆಲ್ಲ ಅನ್ಬಿಟ್ ಮನ್ಪೆ ಮಾತೆಲ್ಲ ಶ್ಲೋಕ ಪಲ್ಲೆ. ಹರೇ ಕೃಷ್ಣ. ನಾಹಂ ಕೃಷ್ಣ. ನಾಹಂ ತದಾತ್ಮಿ ಯಜಮಾನ ಹವಿವಿತಾನೆ ಶ್ಚೋತತ್ ಘೃತಾ ಪ್ಲುತಂ ಅಧನ್ ಹುತ ಭುಕ್ ಮುಖೇನ ಯದ್ ಬ್ರಾಹ್ಮಣಸ್ಯ ಮುಖತ ಚರತಾನುಘಾಸಂ ಅನುಘಾಸಂ ತುಷ್ಟಸ್ಯ ಮೈ ಅವಹಿತೆ ನಿಜ ಕರ್ಮ ಪಾಕೆ. ನಾ ಇಜ್ಜಿ ಅಹಂ ಯಾನು ತಥಾ ಅಂಚೆನೆ ಅದ್ಮಿ ತಿನ್ಪೆ ಯಜಮಾನ ಯಜ್ಞದ ಯಜಮಾನನೆದು ಹವಿಸ್ಲೇನು ವಿತಾನೆ ಹೋಮಾಗ್ನಿಡು ಶ್ಚೋತತ್ ಹೊಯ್ಯೊಂದು ಪುನಃ ಘೃತ ಪಂಡ ನೆಯ್ ಪ್ಲುತಂ ಮಿಶ್ರಿತವಾಯ್ನೆನು ಅದನ್ ತಿನ್ನೊಂದು ಹುತ ಭುಕ್ ಹೋಮಾಗ್ನಿದ ಮುಖೇನ ಬಾಯಿಡ್ದ ಯತ್ ಎಂಚ ಬ್ರಾಹ್ಮಣಸ್ಯ ಬ್ರಾಹ್ಮಣನ ಮುಖಥ ಮೋನೆರ್ದು ಚರತ ಕೂಡ್ದುಪ್ಪುನ ಅನುಘಾಸಂ ತುತ್ತುಲೆನು ತುಷ್ಟಸ್ಯ ತೃಪ್ತಿ ಆಯ್ನ ಮೈ ಎಂಡ ಅವಹಿತೈ ಅರ್ಪಿತವಾಯ್ನ ನಿಜ ಸ್ವಂತ ಕರ್ಮದ ಪಾಕೈ ಫಲದ್ದು ಹಂಚದು ಮುಲ್ಪ ಭಗವಂತ ಪನೊಂದುಲ್ಲೇರು ಅಕ್ಕಲ್ನ ಕರ್ಮ ಫಲಲೇನು ಎಂಕ್ ಅರ್ಪಿಸವನ ಬೊಕ್ಕ ಎನ್ನ ಪ್ರಸಾದರ್ದು ಯಾಪ್ಪಲ ತೃಪ್ತರಾದುಪ್ಪುನ ಬ್ರಾಹ್ಮಣರಿಗೆ ಅರ್ಪಿಸೈನ ತುಪ್ಪಡ್ದು ಜಿನುಗೊಂದುಪ್ಪುನ ಸವಿಯುನಿನ ಯಾನ್ ಆನಂದರ್ದು ಸವಿ ತೂಪೆಂದ್ ಪಂಡ ಭಗವಂತಗ ಭಕ್ತರ್ ಪಂಡ ಆತ ಪ್ರೀತಿ ಅಂಚ ಬ್ರಾಹ್ಮಣೇರ್ ಪಂಡ ಮುಲ್ಪ ಏರು ದೇವರೇನ್ ತೆರಿದು ದೇವರನ ಆರಾಧನೆ ತೊಡಗುವೆ. ಓಕೆ ಅಂಚಿನಕ್ಲು ಇಂಚಿನ ದೀಂಡಲೆಗೆ ದೇವರೈನ ತಿನೇರ ಬಾರಿ ಇಷ್ಟ ಮನ್ಪೇರಿ ತುಲೆ
ಅಕಲ ಕರ್ಮ ಫಲಲೇನು ಎಂಕ ಅರ್ಪಿಸಾದುಪ್ಪುನ ಬೊಕ್ಕ ಎನ್ನ ಪ್ರಸಾದರದ ಯಾಪ್ಪಲ ತೃಪ್ತಿರಾದುಪ್ಪುನ ಬ್ರಾಹ್ಮಣರಿಗೆ ಅರ್ಪಿಸೈನ ನೀಡ್ದು ಜಿನುಗೊಂದುಪ್ಪುನ ಸವಿಯುನಿ ಉನಸನ ಯಾನ ಆನಂದರ್ದ ಸವಿತೂಪೆನ್ ಪಂಡ ಐತ ರುಚಿ ತೂಪೆ ಎನ್ನ ಮೋನೆಲೆಡ್ ಒಂಜಾಯಿನ ಯಜ್ಞಾಗ್ನಿಡ್ ಯಜ್ಞಿಕೆರ್ ಅರ್ಪಿಸವನ ಹವಿಸರ್ದು ಯಾನ ಆತೊಂಜಿ ಆನಂದನ್ ಪಡೆವುಜಿ. ಎನ್ನ ಮೋನೆಲೆಡ್ ಒಂಜಾಯಿನ ಯಜ್ಞಾಗ್ನಿಡ್ ಯಾಜ್ಞಿಕೆರ್ ಅರ್ಪಿಸವನ ಹವಿಸರ್ದು ಯಾನ ಆತೊಂಜಿ ಆನಂದ ಅಂಚದ ಬಾಕಿದಕ್ಲು ಮಲ್ಲ ಮಲ್ಲ ಯಜ್ಞ ಮನ್ಪೆರ್ ಆಂಡಲ ಐಟಾತ್ ಭಗವಂತ ನುವಾಪುಜರಿ ಆಂಡ ಭಕ್ತರು ದೇವರಿಗೆ ಎಂಚಿನ ಅರ್ಪಣೆ ಮನ್ಪೇರ್. ಓಕೆ ಐನು ಭಗವಂತ ಆತು ಇಂದು ಮನ್ಪೇರ್ ಅಂಚದ ಭಾವಾರ್ಥಡ್ ಪ್ರಭುಪಾದ್ ಪನ್ಪೇರ್ ಇದನ್ನು ಬಾರಿ ಪೂರ್ಲ ಎಕ್ಸ್ಪ್ಲೇನ್ ಮನ್ಪೇರ್ ನಮಕ್ ಅನುವಾದಡ್ ದ್ವಾಯ್ಜಿನ ಭಾವಾರ್ಥಡ್ ಬಾರಿ ಪೂರ್ಲು ಪ್ರಭುಪಾದ್ ನಮಕ್ ವಿವರಿಸವರು. ಭಕ್ತ ಆಯೆ ವೈಷ್ಣವೇ ಭಕ್ತಿ ಆಯ್ನ ಇಜಿನ ವೈಷ್ಣವೇ ಭಗವಂತಗ್ ಅರ್ಪಿಸದೆ ಅರ್ಪಿಸವಂದಾಯೆ ಉಯಿನ್ಲ ಸ್ವೀಕಾರ ಮನ್ಪುಜೆ. ಭಕ್ತಾಯನಾಯೆ ಇಜಿನ ವೈಷ್ಣವೇ ಭಗವಂತಗ ಅರ್ಪಿಸವಂದೆ ಒಯಿನ್ಲ ಆಯೆ ಸ್ವೀಕರಿಸವೇ. ವೈಷ್ಣವನ ಆಯನ ಕರ್ಮ ಫಲಲೇನು ಭಗವಂತಗ ಸಮರ್ಪಿಸವನೆದ್ದು ಭಗವಂತಗ ಸುರು ಸಮರ್ಪಿಸವಂದೆ ಓ ಉಣಿಲ್ಲ ಆಯೆ ರುಚಿಲ್ಲ ತೂಪುಜೆ. ಎಂಕ್ ಅರ್ಪಿಸೈನ ಪೂರಾ ಭಕ್ಷ್ಯಲೇನ ವೈಷ್ಣವನ ಬಾಯಿಗ್ ಕೊರ್ಪುನೆಟ್ ಭಗವಂತ ಸಂತೋಷ ಪಡುವರಿಗೆ. ಭಗವಂತ ಯಜ್ಞಾಗ್ನಿ ಮುಖೇನ ಒಕ್ಕ ಬ್ರಾಹ್ಮಣೇರ್ನ ಮೋನೇರ್ದು ಭಕ್ಷಿಸವರ್ ಪನ್ಪುನ ಈ ಶ್ಲೋಕದ ಸ್ಪಷ್ಟ ಆತಂದು ಪಂಡ ಈ ಶ್ಲೋಕ ನಮಗೆ ಗೊತ್ತಾಗ್ಬಿಂಚದ ಬ್ರಾಹ್ಮಣರ್ನ ನೆಡ್ದು ಭಗವಂತ ಎಂಚಿನ ಕೊರ್ನಲ್ಲ ಭಗವಂತ ಸ್ವೀಕಾರ ಬಿಡ್ಬೇರು ಅಂಚದ ಈ ಶ್ಲೋಕಡ ಏನು ಸ್ಪಷ್ಟವಾದ ಪನ್ಪೇರು ನಮಕ್ ನೆಟ್ಟು ಗೊತ್ತಾಗ್ಬಿಡ ಅಂಚದ ಭಗವಂತನ ತೃಪ್ತಿಗಾದ ಯಜ್ಞಲೆಡ್ ಸುಮಾರು ವಸ್ತುಲೇನು ಪಣ ಧಾನ್ಯ ನೆಯ್ ಇಂಚಿನೇನು ಅರ್ಪಿಸಲಾಪುಂಡು ಅಂಡ ಭಗವಂತೆ ಬ್ರಾಹ್ಮಣೇರ್ ಬೊಕ್ಕ ಭಕ್ತೇರ್ ನೆಡ್ದು ಅವಿಸ್ತನ ಸ್ವೀಕಾರ ಮನ್ಪೇರು ತುಲೆ. ಬ್ರಾಹ್ಮಣೇರ್ ಭಕ್ತರು ಎಂಚಿನ ಕೊರ್ನಲ್ಲ ಭಗವಂತ ಸ್ವೀಕಾರ ಮನ್ಪೇರು ಬೊಕ್ಕ ಬ್ರಾಹ್ಮಣೇರೆಗ್ ಬೊಕ್ಕ ವೈಷ್ಣವರೆಗ್ ಭಕ್ಷಿಸಾರೆ ಕೊರ್ನ ಒಯ್ನೇ ಆವಡು ಭಗವಂತ ಸ್ವೀಕರಿಸವರು. ಓಕೆ ಅಂಚ ನಮ್ಮ ವೈಷ್ಣವರೆಗ್ ಬ್ರಾಹ್ಮಣರಿಗೆ ನಿಜವಾಯಿನ ಅಕ್ಲಿಗೆ ಎಂಚಿನ ಕೊರ್ನಲ್ಲ ತುಲ ಏನು ದೇವರು ಸ್ವೀಕಾರ ಮನ್ಪೇರಿಗೆ ಪಂಡದು ಬೇತೆ ಜಾಗೆಡ್ ಪಂತೇರು ಈ ಶ್ಲೋಕನೇ ಉಂಡು ಐತ ಬಗ್ಗೆ ಆಂಡ ಆಯೆ ಬ್ರಾಹ್ಮಣರ ಬೊಕ್ಕ ವೈಷ್ಣವರಿಗೆ ಅರ್ಪಿಸನ ನೈವೇದ್ಯನು ನನಲ ಹೆಚ್ಚ ಆಸ್ವಾದಿಸವರು ಪಂಡದು ಇದನ್ ಮುಲ್ಪ ಪಂತೇರು. ಅದ್ವೈತ ಪ್ರಭುಕ್ಲು ಆರ್ನ ಬದುಕಡು ಹರಿದಾಸ ಠಾಕೂರ್ನೊಟ್ಟಿಗೆ ವ್ಯವಹರಿಸನ ರೀತಿ ನೆಕ್ ಅತ್ಯುತ್ತಮವಾದ ಉದಾಹರಣೆ ತುಲೆ. ಹರಿದಾಸರು ಮಹಮ್ಮದೀಯ ಕುಟುಂಬಡು ಪುಟ್ನಾರು ನಾವು ಕೊಡಲ್ಲ ಅಂಚದ ಎತ್ತ ಬಗ್ಗೆ ತೂದಿತ್ತ ಅಂಚದ ಹರಿದಾಸ್ ಠಾಕೂರು ಮಹಮ್ಮದೀಯ ಕುಟುಂಬಡು ಪುಟ್ನಾರಾಂಡಲ ಅದ್ವೈತ ಪ್ರಭು ಪಂಡ ಹರಿದಾಸ್ ಠಾಕೂರು ಮಹಮ್ಮದೀಯ ಕುಟುಂಬಡು ಪುಟ್ನಾರ ಅಣ್ಣ ಅದ್ವೈತ ಪ್ರಭು ಆರು ಯಾಪ ಮಂಥನ ಮಿತ್ತಲ ಯಾಗ ಮಂಥನ ಮಿತ್ತು ಸುರುಕು ಪ್ರಸಾದನ್ನು ಅರೆಗ ಅರ್ಪಿಸ ಹೊಂದಿದ್ದಾರೆ. ಹರಿದಾಸ್ ಠಾಕೂರ್ ಅದ್ವೈತ ಪ್ರಭುಲೆಗ್ ಆರು ಮಹಮ್ಮದೀಯ ಕುಟುಂಬಡು ಪುಟ್ನಾರ್ ಪನ್ಪುನ ತೆರಿಪಾಯರ್ ಬೊಕ್ಕ ಆರು ಪ್ರಸಾದನ ಸುರು ಕೊರಿಯ ಶ್ರೋತಿ ಬ್ರಾಹ್ಮಣಗ್ ಕೊರಂದೆ ಅರೆಗೆ ಕೊರೊಂದುಲ್ಲೇರ್ ಪಂಡದು ಕೇಂಡೇರಿಗೆ ಪಂಡ ಇರ್ದಾಯ ಏರೆಗ್ಲ ಬ್ರಾಹ್ಮಣರೇ ಕೊರ್ಪುಜದ ಎಂಕೆ ಕೊರೊಂದುಲ್ಲಾರು ಐಕ್ ಆರ್ನ ವಿನಯಡ್ದು ಹರಿದಾಸರು ಅರೇನು ಆರು ಮಹಮ್ಮದೀಯ ಪಂಡದು ಘೋಷಿಸವಣೇರಿ ಯಾನು ಮಹಮ್ಮದೀಯ ಪಂಡದು ಹರಿದಾಸ್ ಠಾಕೂರ್ ಪಂಡೇರು ಅಂಡ ಅನುಭವಿ ಭಕ್ತರಾಯನ ಅದ್ವೈತ ಪ್ರಭು ಅರೇನು ಒರೇ ನಿಜವಾಯನ ಬ್ರಾಹ್ಮಣ ಪಂಡದು ಹೊತ್ತೊಂದಿತ್ತೇರಿ ಅಂಚದು ಒಂಜಿ ಲಕ್ಷ ಬ್ರಾಹ್ಮಣರಿಗೆ ವನಸ್ ಪಾಡುನೇರ್ದು ಉಂಡಾಪುನ ಫಲ ನಮ್ಮ ಹರಿದಾಸ್ ಠಾಕೂರಿಗೆ ಅರ್ಪಿಸನ ಇಂಚಿನ ಪ್ರಸಾದರ್ದು ಪಡೆ ನಾಪುಂಡು ಪಂಡದು ಅದ್ವೈತ ಪ್ರಭು ಅರೇನು ಆರು ಸಮರ್ಥನೆ ಮಂತೊಂಡೆ ನೆಡ್ದು ಒದಗುನ ತೀರ್ಮಾನ ಇಂಚಿನ ಪಂಡ ನಮ್ಮ ಒರಿಯ ಬ್ರಾಹ್ಮಣ ಇಜಿನ ವೈಷ್ಣವಗ್ ಆಹಾರನ ಕೊರ್ಂಡ ಅವು ಲಕ್ಷಾಂತರ
ಯಜ್ಞಲೇನು ಮಂತನ ಹಿಡ್ದಲ ಉತ್ತಮ ಪಂಡದು ಅಂಜದು ಬ್ರಾಹ್ಮಣ ವೈಷ್ಣವರಿಗೆ ವನ ಆಹಾರನ ಕೊರ್ದ ಅವು ಯಜ್ಞ ಮಂತನ ಹಿಡ್ದಲ ಉತ್ತಮ ಅಂತ ಮುಲ್ಪ ಪ್ರಭುಪಾದ ಪನ್ಪೇರು ಅಂಚಾಯನ ಹಿಡ್ದವರ ಈ ಯುಗಟ್ ಹರೇರ್ ನಾಮ ಭಗವಂತನ ಪವಿತ್ರ ನಾಮ ಸಂಕೀರ್ತನ ಬೊಕ್ಕ ವೈಷ್ಣವ ಸಂತೃಪ್ತಿಂದು ಮಾತ್ರ ಒರಿಯಣ ಆಧ್ಯಾತ್ಮಿಕ ಬದುಕದ ಉನ್ನತಿಗೆ ಲೆತೊಂದು ಕೊನುಪುನ ಮಾರ್ಗ ಪಂಡದ ಮುಲ್ಪ ಶಿಫಾರಸ್ನ ಮಂದಿರು ಅಂಚಂದು ನಮ್ಮ ತುಲೆ ನಮ್ಮ ಅಧ್ಯಾತ್ಮದ ಪ್ರಗತಿ ಸಾಧಿಸವನ್ ಓಕೆ ನಮ್ಮ ಪಂಚಾಂಗ ಪಂಡ 24 ಭಕ್ತಿದ ನುಂಡು ಐಟ್ ನಮಕ್ ರೂಪ ಗೋಸ್ವಾಮಿ ಪನ್ಪೆರ್ ಐನು ಸಾಧು ಸಂಘ ನಾಮ ಕೀರ್ತನ ಭಾಗವತ ಶ್ರವಣ ಮಧುರಾವಾಸ ಶ್ರೀ ಮುರಾರಿರ ಶ್ರದ್ಧೆಯ ಸೇವಾ ಸಾಧು ಸಂಘ ಭಕ್ತರ್ನ ಸಂಗಡು ಉಪ್ಪೊಂಡಮ ಐಟು ಮೈನು ಭಕ್ತರ್ನ ಸಂಘ ಎಡ್ಡೆ ಭಕ್ತರ್ನ ಸಂಘ ಅನ್ಪೊಂಡಮ ತುಲೆ ಅಂಚಿನ ಭಕ್ತರ್ನ ಪ್ರಭುಪಾದನ ಕೃಪೆಡ್ ನಮಕ್ ತಿಕ್ಕದನು ಓಕೆ ನಮ್ಮ ಇತ್ತು ಜನ ಡೈಲಿ ತುಲೆ ಭಗವಂತನ ಬಗ್ಗೆ ಕೇನ್ಬಾ ಶಾಸ್ತ್ರದ ಚರ್ಚೆ ಮನ್ಪ ಬೊಕ್ಕ ದೇವರನ ನಾಮನ್ ಜಪ ಮನ್ಪ ಬೊಕ್ಕ ಶ್ಲೋಕನ್ ಪಠನ ಮನ್ಪ ಬೊಕ್ಕ ಶಾಸ್ತ್ರನ ಅಧ್ಯಯನ ಮನ್ಪ ಓಕೆ ಅಂಚದ ಪ್ರಭುಪಾದನ ಕೃಪೆಟ್ ನಮಕ ಮಾತೆರೆಗ್ಲ ತಿಕ್ಕ ಅಂಚ ನಮ್ಮ ಮಸ್ತ್ ಭಾಗ್ಯವಂತರು ನಮ್ಮ ಇನ್ನು ಮಾತೆರೆಗ್ಲ ತಿಕ್ಕುಚ್ ಇಂಚಿನ ಅಂಚ ತತ್ವತ ಭಗವಂತ ಗೀತಳ್ಳ ಪನ್ಪೇರು ಏತೋ 1000 ಜನ ಬರ್ಪೇರ ಆಧ್ಯಾತ್ಮಿಕ ಸಾಧಿಡ್ ನೆಟ್ ಪರಿಪೂರ್ಣತೆ ಅಧ್ಯಾತ್ಮ ನೆಟ್ ಅಂಡ ತತ್ವತಾ ಪಂಡದ ಒರಿಯ ತಿಕ್ಕುನಲ ಬಂಗಾಗೆ ಇಂಚ ಉಂಡು ಅಂಚಿನ ಅರ್ಥಮಂತು ನಕ್ಲು ಒರಿಯ ತಿಕ್ಕುನಲ ಬಂಗಾದ ಪನ್ಪೇರು ಅಂಚಿನ ಅವಕಾಶ ನಮಕ್ ತಿಕ್ಕದಂಡ ಅಂಚದಿದೆ ನಮ್ಮ ಯಪ್ಪಲ ಬುಡ್ರೆ ಬಲ್ಲಿ ಇಂಚಿನ ಕಂಟಿನ್ಯೂ ಮಂತ ನಾವು ಖಂಡಿತ ತುಲೆ ಆಧ್ಯಾತ್ಮಿಕ ಜೀವನ ಕ್ರಮೇಣ ನಮ್ಮ ಪ್ರಗತಿನ ಸಾಧಿಸಾರ ಅಂಚದ ಐಟ್ ಮೈನಾದ ಹರಿನಾಮ ಅಂಚದ ಪ್ರಭುಪಾದ್ ನಮಕ್ ಮುಲ್ಪ ಪನ್ಪೇರ ಅಂಚಾಯ್ನೆಡ್ದ ಅವರ ಈ ಯುಗಟ್ ಹರೇರ್ ನಾಮ ಹರೇರ್ ನಾಮ ಹರೇರ್ ನಾಮ ಹರೇರ್ ನಾಮೇವ ಕೇವಲಂ ಕಲೋ ನಾಸ್ತ್ಯೇವ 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 ಗತಿರಣ್ಯತ ಕಲಿಯುಗಡೆ ಹರಿನ ಪುದರ ಬುಡ್ದು ಬೇತೆ ಸಾಧಿಜಿ ಬೇತೆ ಸಾಧಿಜಿ ಬೇತೆ ಸಾಧಿಜಿ ಅಂಚ ಭಗವಂತನ ಪವಿತ್ರ ನಾಮ ಸಂಕೀರ್ತನ ಬೊಕ್ಕ ವೈಷ್ಣವ ಸಂತೃಪ್ತಿ ದು ಮಾತ್ರ ಒರಿಯನು ವೈಷ್ಣವರೇನು ಖುಷಿ ಮನ್ಪುನ ಅಂಚದ ಅವೇ ವೈಷ್ಣವ ಸಂತೃಪ್ತಿ ದು ಮಾತ್ರ ಒರಿಯನು ಆಧ್ಯಾತ್ಮಿಕ ಬದುಕದ ಉನ್ನತಿಗೆ ಲೆತೊಂದು ಕೊನುಪುನ ಮಾರ್ಗ ಪಣದ ಶಿಫಾರಸು ಮಂತುದೆರು ಐನ್ ಪ್ರಭುಪಾದ ನಮಕ್ ಮುಲ್ಪ ಪನ್ಪೆರ